ಸ್ವಾಮಿ ದೇವರೇ ಇದೇ ಕಾಪಾಡು. ಎನ್ನಲ್ಲ ಅಂಚೇನೆ ಈರ್ನ ನುಪ್ಪು ತಿಂದಿನ ಜೀವ ಒಂದು ಇರಕ್ ಬೋಡದಿಂದೆ ಪಗಿಪೋಡ. ಪವಿತ್ರಡಮ್ಮ ಬೊಕ್ಕ ಪೊಲ್ಲೆ ರಾಡೆ ತಿರ್ತು ಬೋಡ. ಪಾಡರಿ ಜವನೆರೆ ತಾಯಿಗೆ ತಾಂಕೊರು ಬೂಡುದನುಪ್ಪುಗು ದಲ್ಚದ ಕಾರಣಿ. ಈ ಸರ ಈ ನಲಿಪುನ ಕೊಂಚೂರು ಜಾಗೃತಿ ನಲಿಪು ಮಾರೆ. ತಾಗಿದನ್ಕ್ಲ. ಎಂಕ್ ಪೋಡಿಗೆನ ಆಪುಂಡು ಕೈ ಕಾರ್ಮ ಒಲ್ಲ ಲಟಕ್ಕ ಪೊಲಿನ ಮಾರೆ. ಈ ಈಶ್ವರ ಜೋಡು ಮಾಸಪ್ಪಂದೆ ಕುಳ್ಳು ಮಂಡೆಣ್ಣು. ಯಾನ್ ಒಂಜಿ ಪನ್ಪೆಂಬ್ಯ. ಹೆಚ್ಚಿರ. ಈ ಈಶ್ವರ ನಿಂಕ್ ಗೊತ್ತುಂಡು. ಗಡಿ ಗಡಿ ಈಶ್ವರ ಈಶ್ವರ ಪಂದಾಂಡ. ಧ್ಯಾನ ನೆನಪಾರೆ. ಎಂಕ್ ನೆನೆಪುಂಡು. ನೆನಪುಂಡು ಅವನ ಹೊರನೆ ಈಶ್ವರ ಬಂಡ ಈಶ್ವರ ಬಂಡ ಕೇಳುವ. ಆಂಡ ಮಾರ ಈಶ್ವರ ಎನ್ನ ಅಮ್ಮೆ ಆಂಡ ತನಕ ಸಮಾಧಾನ ಆಂಡತ್ತ. ಯಾವೇ ಓ ಓ. ಕುಂತಾವ್ಯ. Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಶರಣು ಆಯ್ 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 ಶರಣು ಆಯ್ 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 ಶರಣು ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕ ವಾಗನ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕ ವಾಗನ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕ ವಾಗನ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕ ವಾಗನ ಶರಣು ಶರಣು. ಆಯೆ ಕಾಲೋನು ಕೆಲ್ದೋಡು ಪಂದು ಬಿದ್ದುಟಗೆ ಬಾಲೋಕು ಮಲ್ತ್ರಿಲೆ ಸೇರ್ದು ನಡಪಾಗಿ ಮೂಡು ನಲ್ಪಗೆ ಬಲಕು ಮಲ್ತ್ರಿಲೆ ಸೇರ್ದು ನಡಪಗೆ ಮೂಡು ನಲ್ಪ ಕುಲಕು ಚಂದ್ರನ ಒರುತ ಬೀರಿನೆ ಕಲನು ಜೀಪಡು ಪಂದು ಸ್ವಾಮಿ ದೇವರೇ ರಕ್ಷಣೆ ಮಾಲ್ಪುಲೆ ಕಾಪುಲೆ ಕಾಪುಲೆ ವರ್ತಮಾನ ಕಾಲೋಡು ಭೂಮಿಯಪ್ಪನ ಮುಂಡೋಡು ರಾರಾಜಿಸವನ ಮುಂಕುತ್ತಿದೆಲಕ ಬೆಳಗೊಂದು ಪುನ ನಾಡುವ ಒಂದು ಕೇಣಿನಾಂಡ ಮುಂದುವೆ ಪಾತೆ ಇರ್ಲಿ ಗಡಿ ಬಿಡಿಯ ಮಾರೆ ತಾಯ್ತೇಗಿ ಭೂಮಿ ಅಪ್ಪೇನ ಮುಂಡೋಡು ಮುಂಡೋಡು ಮುಂಕುತಿ ಓಕೆ ತತ್ತನ ಹೌದಾ ನಂಚಂಗ ಮೂಂಕುತ್ತಿ ಪಪ್ಪುನಿ ಮೂಂಕುಡು ಆ ಉಂಡತ್ತ ಮೂಂಕೋಲ್ ಪಪ್ಪುನೆ ಹಾ ಮೋನೆಡ್ ಮುಂಡೋಡ್ದು ಚೂರು ತಿರ್ತತ್ತ ಉಂಡು ಉಂಡು ನಿಕ್ಲೇನ ತಪ್ಪ ಹೊಡ್ಚಿ ನನಗೆ ಪಾತೆರ ಒಂದು ಬೋಣ ನಿಕ್ಲಿ ರೇಟ್ ಬಾಯ್ಬಾಡು ತಪ್ಪುಂಡು ಜನ ಯಾರು ಗೊತ್ತುಂಡೆ ಏರು ದೇವಗಿರಿ ದೇವಗಿರಿ ಗೊತ್ತುಂಡೆ ರೇಗಿ ಅವು ಅತ್ತೆ ದೇವಗಿರಿ ನಿಕ್ಲೆ ದೇವಗಿರಿ ಒಂಡೆಟ್ಟಿ ಊರು ಅಂದ ದೇವಗಿರಿ ಅರಸು ಏರು ಏರು ದೇವರಾಜಿ ಅವ್ರನ್ನ ಏಕಮಾತ್ರ ಪುಸುತ್ರಿ ಯಾನಿ ಪ್ರಜ್ವಲ ಕುಮಾರಿ ಏರು ಪುಸುತ್ರಿ ದೇವರಾಜನ ಪ್ರಜ್ವಲ ಕುಮಾರಿ ವರ್ತಮಾನ ಕಾಲೋಡು ಬಾರಿ ಪೊರ್ಲು ನಮ್ಮ ಆಳ್ವಿಕೆ ಮತ್ತೆ ಅಂಚನೆ ಬಾರಿ ಪೊರ್ಲು ಕಾರ್ ಗೊಂಜಿ ಜನ ಕೈ ಕೊಂಜಿ ಜನ ಕಾರ್ ಬೇನೆ ಎತ್ತಿ ಕಾರ್ಗವು ಪಾತೆರು ಪನ್ಪುಂಡು ಕಾರ್ ಕೊಂಜಿ ಜನ ಕೈ ಕೊಂಜಿ ಜನ ಅಲ್ಪ ಐಕ್ ಜನ ಮುಲ್ಪ ನೆಕ್ ಜನ ಎಂಕಲ್ನ ಅಲ್ಪ ಏತ್ ಎಂಕಲ್ನ ಒಂಜಿ ಏತ್ ಜನತ್ತೊಂಜಿ ವ್ಯವಸ್ಥೆ ತುಲಿ ಮೂಜಿ ಜನ ಮುರಾಣಿ ಬತ್ತು ಬೇಲೆಗೆ ಬೇಲೆ ಅಲ್ಪ ಒಂಡೆ ಸರಿ ಏನಕ್ಲೆಗ್ ಇದ್ ಮಲ್ತೆ ಅನಂತೆ ಪರಿಸರ ಪ್ರೇಮಿ ಬೇರೆ ದೈನಾಡ್ ಪುಣೆ ಐಟು ಮತ್ತ ಬಾರಿ ಮರ ಕಡ್ಪುಣೆ ಮರ ಕಡ್ಪುಣೆ ಪರಿಸರ ಪ್ರೇಮಿ ಪರಿಸರ ಪ್ರೇಮಿ ಮರ ಕಡ್ಪುಣೆ ದೈನಾಡ್ನ ಪರಿಸರ ಪ್ರೇಮಿ ಅಂಚ ಎಂಕಲ್ನೆಟ್ ಮೂಜಿ ಜನ ಮತ್ತೆ ಸೇರಿ ಐಟ್ ಸೇರಿ ನಕ್ಲೆಟ್ ಮೂಜಿ ಜನಕ್ಕೆ ಒರಿಯ ಗುರಿ ದೆಪ್ಪುನ ಬೇಲೆ ಒರಿಯಾಗ ದೈನಾಡ್ಪುನ ಬೇಲೆ ಗುರಿ ದೆಪ್ಪುನ ಯಾನ್ ಪೋಪೆ ಸೀದಾ ಲಕೊಂಡು ಪೊಕ್ಕಡೆ ವಿಷಯ ಕೇಳಿ ಒರಿ ಒರಿ ಮೂಜೆಟ್ ಒಂಜಿ ಗುರಿ ದೆಪ್ಪಿಯರೆ ಒಂಜಿ ದೈನಾಡಿಯರೆ ಒಂಜೈಕ್ ಮಣ್ಣು ಬಾಡಿಯರೆ ಇಂಚಿತ್ತ ಒಂಜಿ ರಡ್ವಾರ ಬೆಂತ ಇಂಚಿಡ್ದು ನಡೋದು ಹೋಗ್ನೆ ಅಂಚಿಡ್ದು ಅಂತ ದಿನ ಇಂಚಿಡ್ದು ಸೈಯೋಂದು ಹೋಗ್ಬಿಡು ಪೀರ ನಡೋದು ಸೈತಿ ಅವು ಅಂಚ ನಡೋಂದು ಪೋಪುನಿ ಅದಕ್ಕೆ ಬೊಕ್ಕ ದೈ ಮಣ್ಣು ಬಾಡೋ ಒಂದು ಅಂಚ ಮತ್ತೆ ಬರೋದು ಲೇರು ಅಲ್ಪ ಇಂಚನ ಒಂಜಿ ದಿನ ಪೋದು ಪೆರಡೇ ಜನಪುಂಡು ಹೌದಾನೆ ಒರಿ ಗುರಿ ತೆತ್ತೊಂದುಲ್ಲೆ ಒರಿ ಮಣ್ಣು ಮಾಡೋಂದುಲ್ಲೆ ಏನು ಬೇಲೆ ದಕ್ಕಲ ಬನ್ಪುಣು ದನಿದ್ದಿನ ಬೇಲೆ ದಕ್ಕಲ ಅವಶ್ಯ ನಡಪುನೆ ಅವೇ ಏನ್ಕಂಡೆ ಅಂದಣ್ಣ ಈ ಗುರಿ ದೆಪ್ಪ ಆಯನ್ ಮಣ್ಣು ಬಾಡೊಂದುಲ್ಲಿ ದಾಯ್ತ ಅವಸ್ಥೆ ನಿಕ್ಕಲ್ನ ಐಕಾಕಲ್ ಬಂಡೇರಿ ದನಿಕ್ಕುಲೆ ಎಂಕ್ಲ ಮೂಜಿ ಜನ ಒರಿ ಗುರಿ ದೆಪ್ಪೇರೆ ಒರಿ ದೈನಾಡಿಯರೆ ಒರಿ ಮಣ್ಣು ಬಾಡ್ಯರೆ ದೈನಡ್ಪುನೆ ಇನಿ ರಜೆ ಅಂಚ ಗುರಿ ದೆಪ್ಪುನೆ ಯಾನ್ ಗುರಿ ದೆತ್ತೊಂದುಲ್ಲೆ ಮುಚ್ಚುನೆ ಮುಚ್ಚೊಂದುಲ್ಲಿ ಅಕ್ಕಲ ಬೇಲೆ ಅಕ್ಕಲ ನಿಷ್ಠೇರು ಮಾಡ್ತಾನೆ ನಿಷ್ಠೇರು ಮಲ್ಪನತ್ತು ಮುಲ್ಪ ಸಂಬಳ ದಿಕ್ಕೊಡ್ಚ ಆಕಳಿಗೆ ಅಂಚ ಒಂಜಿ ದೈನಾಡ್ದು ಮಣ್ಣು ಬಾಡಿನ ದಾನೆ ತುಕ ಬೇಲೆ ಬೇಲೆ ಮುಟ್ಟು ಜೇರತ್ತೆ ಅಕಲಕ್ಲಿನ ಅಕಲಕ್ಲೆ ಮಲ್ಪೋಡು ಒಂಜಿ ಕಜಾವ್ ಅಡಿಪುವೆರ ಅವು ಅಡಿಪುನಾರೇನೆ ಕಾಪುಂಡು ಪತ್ತಾರಂಡಲ ಅರ್ಬೈಚೇರ ಅಡಿತದ ಪೋಡು ಅಂಚ ಅಂಚಾದು ಮಾಂಡಲ ಮಲ್ಲೇತಿ ಅರಸು ಎಂಕ್ ಗೌರವ ಕೊರ್ಪೇರು ಐಟ್ ಬಾರಿ ಸಂತೋಷ ಬಣ್ಣ ಗೊಂಜಿ ಲಕ್ಕದಂತು ಜೇರ ಲಕ್ಕದಂತು ಬೇರು ಅಂದು ಕೆಲವುದ ಬಣ್ಣ ಪನ್ಪೇರು ಬತ್ತಿನ ಬತ್ತಿನ ಮಾರಿ ಅಂದು ಎಂಗ್ ಗೊತ್ತಾಪುಂಡು ಅಣ್ಣ ನಮ್ಮ ಆಕಳ ಪಿರ ಪೋವೊಲಿ ಪಿರ ಪೋಂಡು ನನ್ನ ಬಂಜಿ ಜೋಡ್ಚ ಐಕ ಕುಳ್ಳು ಕೇನೊಂದು ಅಲ್ಲ ತೊಂದರೆ ಐಕ ತೆರಿನಕಲ್ ದಾಸೇರ ಪಾತೇರ ಬಂಡೇರು ಗೊತ್ತುಂಡೆ ಆ ಉಂಬೇರಿ ರಾಘವ ದಾಸೇರು ಪೂಕಾಡಿಗಳ್ಳಿದ ಪುರಂದರ ದಾಸೇರಿಗೆ ಮೂಕನಾಗಬೇಕು ಜಗದೊಳು ಜೋಕ್ಯಾಗಿರಬೇಕು ಮೂಕೆ ಉಂಡ ಜೋಕುಲಾಗಿ ಜೋಕುಲಿಂಚಿನಿಕ್ಕೆ ಜೋಕೆಯಾಗಿರಬೇಕು ಭಾರಿ ಜಾಗೃತಿ ಮೂಕನಾಗಬೇಕು ಒಯ್ನು ತೂಂಡಲ ಮಣಿ ಪೆರೆದಿ ಕೇಂಡಲ ಮಣಿ ಪೆರೆದಿ ಮಣಿ ಪಂದೆಪ್ಪೊಡು ಅಂಚನ ಪೊರ್ಲುಡು ಬದುಕೆರೆ ಅಪ್ಪುಂಡು ಇಪ್ಪಾರೆ ನಮ್ಮ ಊರ್ಡು ಬಾರಿ ಸುಭಿಕ್ಷೆ ಮತ ಉಂಡು ಬೇರೆ ದಾಲ ತೊಂದರೆ ಇದ್ದಿ ಅಂಚ ಒರಿ ಇತ್ತೆ ಮತ ಎಂಕೊರ ನೀರ್ಲು ಪೆಟ್ಟು ಬರೋಡು ಉಂದು ಪೆಟ್ಟುಗ್ ಬರೋಡು ಇಂಚನೆ ಅಂಚ ಎನ್ನ ಊರ್ಡು ಮತ ಉಂಡತಿ ಜವನೇರು ತೂಡು ಒಂಜೊಂಜಿ ಉಲ್ಲ ಮೇರೆ ಆನೆದ ಕಿನ್ನಿದೆ ಲೆಕ್ಕ ಇಂಚ ತಿನ್ಪುನೆ ಮಾರೆ ತಿನ್ಪುನೆ ಅವೊಂಜಿ ಅಲ್ಪ ನಮ್ಮೊಂಜಿ ದೇರ ಬೈಲ್ದ ಜಯರಾಜೇರುಲ್ಲೇರ ಆನೆದ ಕಿನ್ನಿ ಇಂಚ ಉರ್ಂಟ ತಿಂತದೆ ತಿಂತದೆ ಅವು ಪಂಡ ತೋರ ಅಂಚ ಮತ ಎಂಕುಲ್ ನೆಟು ಎಲ್ಲೆಲ್ಲಿ ಜೋಕಲಾಟಿಗೆ ದಕ್ಕಲ್ನಲ್ಲ ಮಂಡೇಡು ಕುಜಾಲ್ ಮಾತ ದಾಳದ್ದಿ ಅವು ಪೆಟ್ಟು ದಾಕಲಿ ಪೆಟ್ಟು ಎಣ್ಣೆ ಪೂಜೆ ಬರ್ಪುಂಡು ಬಣ್ಣಗನಿ ಅಂಚ ಮಾತ ಇತ್ತೆ ಒರಿ ಬತ್ತೆ ನನ ಮಡಿಪೆಂದು ನಿಗಂಟು ಧೈರ್ಯ ಎಂಕ್ ಅಂಚ ಎನ್ನು ಏಪಲ ಎನ್ನ ಕೈ ಎಂಕೊರಿ ಜನೊಳ್ಳಿ ಕೈಕಾರ್ ಮಾತ ಅಂಚ ಒತ್ತಿಯರೆ ಮಾತ ಪುಲೆಪ್ಪುನೆತ್ತಿ ನಮ್ಮ ಅರಸ್ವತ ಬೇಲೆದಾಲ ಮಲ್ತಿನ ಸೀಕೆ ಮಾರಾಯ ಸೀಕೆ ದಾಳಜ್ಜಿ ಸರಿ ಉಂಡು ಅಂಚ ಆಂಡಲ ನಮ್ಮ ಜನ ಮಲ್ಲ ಗಣಸ್ತಿಕೆ ಅಂಚ ಬರೋಡುತ್ತನ ಐತ್ ಬುರ್ತು ಓಲ್ ಸೈತ ಗೊತ್ತಾಪುಜಿ ಓ ಕೈ ಮುಗಿತೊಳ್ಳೆ ಹಾ ತೋಜಿಂಡು ಹಂಗೆ ಕಂತಿ ಕಂತೀತೆ ಕಂತೀತೆ ಎಣ್ಣೆ ಕಂತೀತೆ ಎಣ್ಣೆ ಕಂತೀತೆ ಎಣ್ಣೆ ಕೊನೆ ರತ್ತಿ ಎಣ್ಣೆ ಕಣತ್ತದೀತೆ ಮೇಯ್ಕ ಪೂಜೆ ಅವು ಕಾಡ್ಗೆ ಮಾತ ಪೋರೆಂಡು ಬೆತೆ ಬೆತೆ ಮರತ ಮತ ಬೆತೆ ಬೆತೆ ಅವು ಆಯ್ಕೆ ಮಾತ ಮರ್ದು ಮಲ್ಪೆರೆಂಡು ಮಲ್ಪೆರೆ ಇಂದು ಪಾಲೆದ ಗತ್ತದ ಕಸಾಯ ಕಣೆರ ಕಸಾಯ ಮರತ ಮಾತ ಎಣ್ಣೆ ಒಂಜಿ ಸಕತಿ ಬರುಚ್ಚಾ ಅಂಚೆ ಎಣ್ಣೆ ಪೂಜಿನ ಯಾನತ ಅವು ಎಂಕತ ಗೊತ್ತುಪ್ಪುನು ಅಂಚೆ ಯಾನ್ ಕಾಡ್ಗೆ ಹೋದು ತಿರುಗುದು ಮಾತ ಆ ಮರತ ಬೇರ್ಲೇನು ಮಾತ ಕಂತದು ಸಣ್ಣ ಗುದುದು ಎಣ್ಣೆ ಮಲ್ತದೀತೆ ಅಂದ ಬಣ್ಣ ನನ್ನ ಪೂಜುನು ಇರೆಣ್ ಮೀ ಪೋನು ಅತ್ತಿಯ ಬಿ ಒನಸು ಕಡೆಗೆ ಹೋಪುನ ಬಿ ದಾಲಜ್ಜಿ ಅವು ಒತ್ತು ಅವು ತಿನ್ಪುನೇಡ್ ತೆಚ್ಚ ಹತ್ರ ನಾಲ್ಪು ಅಂಚಾದ ಅಂಚಾದ ಎಕ್ಕಳಿಂದ ಪುಚ್ಚೆದ ಅವು ಏಪಲ ನಮ್ಮ ಮರ್ದು ನಂಗೆ ಆಪುಜಿ ಯಾನ್ ಬೊಕ್ಕುರ್ಯಾಗ ಮರ್ದು ಮಲ್ಪುಣೆ ತುಲೆ ಯಾನ್ ಪೂಜಿ ನೆಟ್ಟು ಮೇರಿ ಇಂಚ ಉಲ್ಲೇರು ದುಮ್ಮದ ಕೈ ಕಾಡು ಬಲ ಇಜ್ಜಾನ್ ಕಾಲು ಇಂಚನೆ ಅಂದಪ್ಪ ಅಂದ ಅಂದ ಪೂಜಿ ಪೂಜಿ ಸರ್ತ ಮಲ್ತಿ ಅಂದ್ ಅವು ಒಂಜಿ ಜರ ಅರ್ಪಂಡತೆ ಕೈ ಕಾರ್ ಬೂರು ನಾವು ಅವು ಬತ್ತದಿತ್ತನೆ ಇಂಚ ಅದತ್ತನೆ ಬೊಕ್ಕ ಅಂಬಿಯ ಮಾತಾಗ ಇಂಚ ತಿರ್ಗ ಸರ್ತ ಬೂದಿವೆ ಗೊತ್ತು ಮರಲಿರ್ಲಿಕ್ಕ ಬರ್ತೇನೆ ಬೊಕ್ಕ ಓಲೋಲು ಇಜ್ಜಾನ್ ಬೊಕ್ಕ ಇಂಜಿನ ಕೆತ್ತೆರಿ ಗುದ್ದುದು ಪೂಜಿದು ಏನನ್ನು ಮೀಪಾವು ಎನ್ನ ಪುನ್ನಾನ ಎಂದು ಈ ಎಂಜಿನ ಕುಕ್ಕುದ ಎತ್ತೆ ಪೂಜು ನೆಂಗೆ ಬೆಚ್ಚ ಬೆಚ್ಚ ನೀರು ಬೆಚ್ಚ ಬೆಚ್ಚ ಮೀಪಾವನತ್ಯ ಮೀಪುನಿ ಯಾನೆ ಬೋದು ಮೀಪುನಿ ಯಾನೆ ಬರ್ಪಾನ ಯಾನ ಮತ್ತೆ ಸೇಕ ಬರ್ಪುನಿ ಯಾನತಿ ಅವತ್ತು ಲೆತ್ತಿದ್ದಾನೆ ಇಡಲ್ಲ ಮಂಡೇಚ ಮಾರೆ ಎನ್ನ ಎನ್ನ ಎಣ್ಣೆ ಬಡ ಬಾರಿ ಪುದಾರಲ್ಲ ಮಂಡೇಚ ಬೇರೆ ಕೈ ಪುನಿ ಯಾನ್ ಏರ್ಡೆ ಎಣ್ಣ ಅಮ್ಮಡ ಪಾತಿ ಯಾನ್ ಬುಕ್ಕ ಏರ್ಡ ಪಾತಿ ಅರಸು ಒಂಜಿ ಮರ್ಯಾದೆ ಖಾಲಿ ಒಂಜಿ ದಟ್ಟಿದ್ ಲೆತ್ತಡ ಈಶ್ವರ ಓಲ್ಲ ಬರ್ಪೆ ಈಸಾರ ಈಸಾರ ಒಂದು ವಿಶೇಷ ಗೊತ್ತು ಮಂಡೇಚೆ ಇನ್ನೊಂದು ಜಾತಕ ಆಗ್ಲಿ ಈ ಸಾರಿ ತೇಟಾರು ಏ ಪಣಿ ಬೋತು ಮಂಡೇಚ ಇಂಚಿನ ಮಂಡೇಚ ಅವ ಆಯ್ಜ ಮುರಡಿ ಕೊರಿನಲ್ಲ 30 ಲಕ್ಷದ ಮಂಡೆಗೆ ದಿನ ಮಂಡೆ ಬಂಜುದಲೈ ಬೋಡು ಏಮೆದೆಲೆ ಕಾವಡು ಪಣೊಂದು ಇತ್ತಾರೆ ಮುಪ್ಪ ಬರ ಮುಪ್ಪದ ಮಂಡೆ ಚತ್ ಮಾರೆ ಇಂಚಿನ ಮಂಡೆ ಐಬೂರು ಇಡವತಾರಲ್ಲಿ ಜನ ಏತುಲ್ಲೇರಿಯ ಕಂಡವಟಲ್ಲಿ ಕಂಡವಟಲ್ಲಿ ಅಂದು ಬೆನ್ಪುನ್ ಬಾರಿ ಕಮ್ಮಿ ಮಾರೆ ಆತಾ ಬೇಲೆ ದಕ್ಲ ಐಕ್ ಇಂಚಿನ ಅಲ್ಪುಂದು ಗೊತ್ತಾಪುಜಿ ಗಡಿಟ್ಟು ಉಲ್ಲೇತಿಯ ತಾರೈದ ಗಡಿಟ್ಟಿಂಜ ಬಿಜಿನ್ ಬರ್ಪುನ ಗಡಿಟ್ಟು ನಮ್ಮ ಅಂದಪ್ಪ ರಾಜ್ಯದ ಗಡಿಟ್ಟು ಗಡಿಟ್ಟು ಜನ ಏತು ಮಾರೆ ಏತು ಅಕ್ಲೆ ತಿನ್ನಿರ ಕೊರ್ದು ಸಾಕಾಪುನ ಬತ್ತಿನಕ್ಲೆ ಬತ್ತಿನಕ್ಲೆ ಮತ್ತೆ ಜಾಗೆನೆ ಕೊರೊಂದು ಕುಲ್ದಾರು ಅಂದು ಜನ ಸೇರ್ದು ಸಂಬಳ ಏತಾಪುನ ಲೆಕ್ಕ ಮಲ್ತುಂಡ ಸಂಬಳ ಗೆಂದು ಸಂಬಳ ತಾನೆ ಯಾನು 30 31 ಒಂಜಿ ಮಾತ ಮರ್ಕೊಡೆ ಪುನು ಅತಾ ಅಂದ ನಂದು ಬೊಕ್ಕ ದಾದೆ ಒಂಜಿ ಬತ್ತಿನಕುಲು ಕೇಂಡಿರ ಬಂದು ಹೋಯ್ತು ಜಾಗೆ ಕೊರ್ಪುನೆ ಬಲ ಏತು ಮಾರ ಏತು 20,000 ಕಮ್ಮಿದ ಒಂಜಲಜ್ಜ ತಿಕ್ಕುನೆಜ್ಜಿ ಇತ್ಯಪ್ಪ ಗೊತ್ತಾ ಪೂರ ಮಿತ್ತುದಾನೆ ಮಾತ ಮಾತ ಮಲ್ಲ ಮಲ್ಲ ಸಂಬಳ ತೊಂದರೆ ಅರಸು ನಾನು ಒತ್ತೊಂದು ಆತನತ್ತ ದಾದ ನಾಚಿ ಗೆಲಾಪುನ್ ಮಾರೆ ದಾಯಿಗ್ ಉಜ್ಜಾಲ ನೆನ್ ಬುಡ್ಕನ್ ಮಂಡ ಒಲ್ಲ ಪೋದ ಅಪಪ್ರಚಾರ ಮಲ್ತೀರ್ನ ಬುಡ್ಪಿನ ಜನ ಇರು ಬೇಲೆ ಸೇರ್ದಿನಿ ಅರಸೊತ್ತೆ ಇರು ಮಂಡ್ಯ ಸಮಾಜ ಚೂರು ಕಮ್ಮಿ ಪೂರ ಎಣ್ಣೆ ಪೂಜಿದ ಮಂಡೆ ಮಂಡೆ ಸರಿ ಮಲ್ಪರು ಈ ಸರ್ತಿ ಮಲ್ಪಾರ್ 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 ಒಂದೊಂದು ಅಯ್ಯೋ ಆವಡ್ ಬೊಕ್ಕ ಯಾನೆ ಮಂಡೆ ಸರಿ ಮಲ್ತೋ ಈರು ಒಂಜಿ ದೇಕಿದಾರು ಇರು ದೇಕಿದ ಎತ್ತಿ ಯಾನ್ ಬಂದ್ಬಿಡು ಮಾರೆ ಜನ ಹೆಚ್ಚುಂಡು ಎಂಚಿನ ಅಲ್ಪುಂಡು ಗೊತ್ತಾಪುಜಿ ಈ ರಾಯ್ಕ ಮಂಡೆ ಚಾಲ್ಪು ದಾದಾ ಬೂಡುದ ದೇವರಿಗೆ ಕೇಣುಲ ಕೇಡುದ ಬದುಕಾಂಡೆ ಆಯ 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 ಆ ಬೂಡುದ ದೇವರಿಗೆ ಬೂಡುದ ದೇವರಿಗೆ ಇರು ದೇವರಿಗೆ ಆ ಆ ಪಾಡರಿ ಜವಣರು ದಾಯಗು ತಾಂಗ್ಪರು ಪಾಡರಿ ಜವನೀರು ನಾಯಗು ತಾಂಗ್ಪರು ಬೂಡುದ ನುಪ್ಪುಗು ಸಂಚಿದ ಕಾರನೆ ಪಾಡರಿ ಜವನರು ದಾಯಗು ತಾಂಗ್ಪರು ಬೂಡುದ ನುಪ್ಪುಗು ಸಂಚಿದ ಕಾರಣೆ ಬೂಡುದ ದೇವಿರಿಗೆ ಕೇಣಿಲೆ ಕೇಳಿದ ಬದುಕಾಂಡೆ ದೇವಿರು ದೇವೇರೋ ಈ ಸರ ಈ ನಲಿಪ್ಪುನ ಕೊಂಚೂರು ಜಾಗೃತಿ ನಲಿಪ್ಪು ಮಾರೆ. ದಾಗಿದನಿಕ್ಲೆ. ಎಂಕ್ ಪೋಡಿಗೆನ ಆಪುಂಡು ಕೈ ಕಾರ್ ಮಾರೆ ಒಲ್ಲ ಲಟಕ್ಕ ಪೊಲಿನ ಮಾರೆ. ಯಾನೇ ಬೊಕ್ಕೋರೆನ ಕೈಕಾರು ಸರಿ ಮಲ್ಪುಣೆ ಈಶ್ವರಿ. ಅಂದು. ಗೊತ್ತಾಲತೆ ಎನ್ನ ಕೈಕಾರು ಪೊಳ್ಳಿ ಅಂದವು ಗೊತ್ತಾಡತೆ. ಮಂಡೆ ಹೆಚ್ಚ ಮಲ್ಪೊಡ್ಚಿ ಇನಿಕಿರಕ ಮಂಡೆ ಹೆಚ್ಚ ಇಂಚಿನ ಈರ್ ಪಂಡ ಏರ್. ಏರ್. ದೇವೇರು. ನಿಕ್ಲು ಡ್ರೈವರ್ ಡ್ರೈವರ್ ಅಂದ್ರೆ ಮಂಗೆ ಆಲ್ತೇನೆ ಮಾರೆ ನಾನು. ದೇವೇರು. ಅಂದು. ಆ ಪಾತೇರ್ನ ದೇವೇರು ಏರಂದು ಕೆಂಡ ಈರ್ ಮಂಡೆ ಹೆಚ್ಚ ದಾಯಕ ಏರಾನ್ಲ ಬತ್ತದ ಕೇಂದ್ರ ತಿಕ್ಕಿನಕ್ಲೆಗೆ ಮಾತ ಬೇಲೆ ಕೊಡ್ತಾರೆ. ನಮ್ಮ ಗಡಿಟಿತ್ತ ಜನ ಏತುಂಡು. ಅಂದು ಮಾರೆ. ಸಾರತ್ತ ಒಮ್ಮನತ್ತ. ಒರ್ಮನುತ್ತ ತೊನ್ಪ ತಾಜಿ. ನಾಲ್ ಜನ ಕಡಿಮೆ. ಅವು ಎಲ್ಲ ಬರ್ಪೇರು, ಆ ಜನ ಎಲ್ಲ ಬರ್ಪೇರು. ಮಂಡ್ಯ ಚಾಲ್ ಕೊಡ್ತೀರಿ ಮತ್ತೆ ಪೂರ ಕಣಪ್ಪಿ ಸ್ವಯಂ ಇರಕು ಕೇಳಿ ನಾನು ಸ್ವಯಂ ಇರಕು. ಈರೆಗ್ ಸೊಯ ಉಂಡಕೇನು. ಬುಕ್ಕ. ಜನ ಪುಲಿ ಎರಡ. ಎರಡ. ಇರಡತ. ಎಂಕ್ ನೀರ್ ಪುಣ್ಣ. ಬತ್ತಿ ಬತ್ತಿ ನಾಯಕ ಮಾತ ಮುಳು. ದನಿಕ್ ನೀರ್ ಪುಣ್ಣ. ಅವಸ್ಥೆ. ನಿಕ್ಲಿಗೆ ಬೇಲೆ ತಕಲ್ ಮನಿ ಪೂಜಾರ ಅಂದ್ ನೇರಂದುಲ್ಲೇರಿಯ ಎಂಕ್ ಮುಲ್ಪ. ಯಾ ನೆರ್ಪುಂದ ದಾಯ್. ಇರ್ನ ಮಿತ್ತು ಮೋಕೆಟ್ ಇರ್ನ ಮಿತ್ತು ಅಭಿಮಾನ. ಕಾಳಜಿ. ಯಾನ್ ಏರ್ ಯಾನ್ ಇರ್ಲ ಈಶ್ವರ್ಯತ. ಅಂತ. ಎಂಕ್ ನೆರೊಲಿ. ಅಂದ್. ಎಂಕ್ ಆತು ಅಧಿಕಾರ ಉಂಡು ಗೊತ್ತಾಡತೆ ಹೆಚ್ಚಿನ ಇರ್ನ ಅಪ್ಪ ಉಪ್ಪುನಗಲ ಯಾನ್ ಮುಳು ಬರೊಂದಿತ್ತಿನೇ. ಅಪ್ಪ. ಏರ್ನ ಅಪ್ಪ. ಅಮ್ಮೆ. ಅಮ್ಮೇರು ಅಮ್ಮೇರು ಪುನಃ ಫಲೊಂದು ಇತ್ತೇರು ಮಾತ ಈಶ್ವರ ಅರೆ ಒಂದ್ ಚೂರು ಕಮ್ಮಿ ಪಿರೌಡು ಈ ಉಪ್ಪೊಡು ನಲ್ಲ ಗೊತ್ತಾಗಿಲ್ಲ ಪಂಡು ಕೋರ್ರೆ ಮಾತ ಅಂಚಾದ ಇರ್ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಇತ್ತೆ ಆತು ಜನ ಉಲ್ಲೇರತ್ತ ಇರ್ ಗೆಂತ ಗೆಂತ ಸಂಬಳ ಕೊರ್ಪು ಜರ. ಅಂದ್. ಈ ರಕುಲು ದಾದ ಬೇಲೆ ಮಲ್ಪುವರ ಇನ್ನು ಮುಟ್ಟು ಪೋ ತೂತಾರ. ಅತ್ ಬಾಕಿದ ಬೇಲೆ ದಕ್ಕಲಾಂಡಾರ ದಿನಕ್ಕೊರೆ ಎದುರು ಬತ್ತದಲ್ಲ ಪೋಪೇರು ಮಾರೆ. ಆತಲ್ಲ ಮಲ್ಪೊಲಿಯ. ಈ ಗಡಿಟ್ಟು ಉಂತು ನಕ್ಲು ಈಗ ಬೇಲೆ ಎತ್ತ ಮಾರೆ ಪೆಟ್ಟಿಗೆ ಏರ್ ಬರ್ಪೇರು. ದಾದ ಪಂಡು ನಿಕ್ಕುಲೆ ಯಾನು ಪೋದು ಮುರನಿ ತೂಪೆ ಮಾತ ಅಕುಲು ದಾನೆ ಮಲ್ಪೊಡುತ್ತು ಕಣ್ಣಿಗೆ ಎಣ್ಣೆ ಬಾರ್ದು ಮಾತ ಕಾಪೊಡ್ಚಿ ಅಕುಲು ಪೂರ ಪಾರ್ದು ಜೈದಿ ಅಂತ. ಉಡಲ್ಗೆ ಪಾರ್ದು ಜೈದಿ. ದೇವರೇ ಪಾಡುಂದಿ ಜೈದಿನ. ಪಾರಂದು ಜೈದಿ. ಗೊತ್ತಾಣತೆ. ಅಂಚಿನಕುಲು ಧರ್ಮೋ ತಿನ್ಪುನಕುಲು ಇರೆಗ್ ಬೇಲೆಗ್ ಬೋಡ. ಆತ. ಬೋಡ. ದೇಪಲೆ ಅಕಲೆ ಪೂರಾ ಬೇಲೆ ದೇಪುಲೆ ಏತು ನೂತ ಸ್ವಲ್ಪ ತೋರ್ಮ ದೇಪುಲೆ ಬಟ್ ನಾಲು ಪಡಲ್ಪ. ನೂತ ಹತ್ತು ಮಾರೆ ಸಾವಿರದ ಒರ್ಮನುತ್ತ ಮಾರೆ. ಆಡ್ ಅಕ್ಲೆ ಪೂರ ದೇಪುಲೆ ಒಂಜಿ ನಾಲ್ ಜನ ಒಡ್ಡು ಪಡಲ್ವಾ ಒಕ್ಲೆ ಪೂರ ದೇಪುಲೆ ಬರ್ಸಿ. ದೆಬ್ಬೆ. ಧರ್ಮೋಗು ನಮ್ಮ ಬೂಡ ಹಾಳಾರೆ ಬಲ್ಲಿ. ಮರ್ಲ ಅಲ್ಪ ಬರಿತ ಊರ್ದೆ ಅಲ್ಪ ದಂಡು ಬತ್ತೊಂದು ಬತ್ತನೆ ನೆಂಚಿನ ఆయన ಕಾರಣ ಹಾಕೊಂಡು ಹೋದು ತಪ್ಪ ನನ್ನ ಏರ್ಲದ್ದೇರಿ ಏನ್ ರಜೆ ಅಲ್ಪ ನೀ ಬನ್ನೋಡ. ಇಂದೆ ಅಣ್ಣ. ದಂಡಾಕ್ಲು ಪೆಟ್ಟಿಗೆ ನಮ್ಮ ಊರು ಕಾಪ್ಯಾರೆ. ಐಕೆ ಪನ್ಪುಣೆ. ನಾವು. ಖಾಲಿ ಅರಸು ಅಂಡ ಯಾವುಜಿ ಒಂತೆ ತರೆ ಖರ್ಚಿ ಮಲ್ಪೋಡು. ನಾನೇ. ಯಾನ ಮೀನಿ ಆ ಜಾಗಡ್ ಮೀನಿ ಅರಸು ಆತೋಡು ಇರು ಈಶ್ವರ ಮೀನಿ ಆತೋಡು ತಾನೆ ಮಲ್ದು ಬಣರೆ ಬಲ್ಲಿ ಇಂಕ ಆಸೆ ಉಂಡು ಅಣ್ಣ ಯೋಗ್ಯತೆ ಇಜ್ಜಿ ಇರಕ್ಕೆ ಯೋಗ್ಯತೆ ಉಂಡು. ಗೊತ್ತಂಡ ಪನ್ಪುಳ ಕೇಳಿ ಇತ್ತೆ ಇತ್ತೆ ಆತ ಜನ ಉಲ್ಲೇರತ್ತ ಏರಲ್ಲ ಪಗೆ ಮಾಡಿ ನಮ್ಮ ಊರಿಗೆ ದಂಡುಗೆ ತೊಂದು ಬತ್ತಿರಡತ್ತ ದಿನೋಲ ಬರ್ಪೇರ. ಪರ್ವಿಜೇರಿ. ಬರ್ಬೇರ. ದಿನೋಲ ಬರ್ರೆ ಆಗ್ಲಿ ಬಿನ್ನೇರ ಮಾರೆ. ದಿನರೆ. ಅವು ಬರ್ಲಿ. ಮಧ್ಯಾಹ್ನ ನಾವು. ಮನ ಅಂದ್. ಏಪುನೋ ಗೊರ. ಅಂದ್. ವರ್ಷ ಗೊರ ಬರ್ಪುಣ. ವರ್ಷ ಗೊರ ಎಂಚಿನ ಮರೆ ಪರ್ಬ ಅರ್ಪುಣ ಏಪನ ಹೊರ ಅಗ್ರೆ ಮನಸಾನಗ. ಮನಸಾನಗ ಬರ್ಪುನಿ ಆತನಟ್ರ ಮಕ್ಕಳು ತಿಂದು ತೇಗುಜೇರವಳು. ಅತ್ತ. ಧರ್ಮೋಗು ನಮ್ಮ ಭಂಡಾರದ ಪೂರ ಹೋಪುಜವಳು. ಹೋಪುಜ. ನಂಗೆ ನಷ್ಟ ಆಪುಜ. ಆಪುಜ. ಧರ್ಮೋ ಸಂಬಳ ಕೊರಚ. ಕೊರಚ. ಅಂಚ ಅದು ಪೂರ ದಕ್ರೆ. ದಕ್ಕಣ ಅದೇ ಜನ ಏರಿನ್ ಮಲ್ಪ. ಜನ ಯಾನ್ ಕೊರ್ಪೆ ಮಂಡ ಎಣ್ಣ ಎಂಡಂಡು ಗೊತ್ತಾಡತ. ಏರ್, ಏರ್. ಈ ಈಶ್ವರ ಜೀವೋಡು ಮಾಸಪ್ಪಂದೆ ಗುಳ್ಳು ಮಂಡೆಂಡು. ಯಾನೊಂಜಿ ಪನ್ಪೆಂಬ್ಯ. ಹೆಚ್ಚಿರ. ಈ ಈಶ್ವರ ನಿಂಕ್ ಗೊತ್ತುಂಡು. ಗಡಿ ಗಡಿ ಈಶ್ವರ ಈಶ್ವರ ಪಂದಾಂಡ. ಇರ ನೆನಪಾರೆ. ಎಂಕ್ ನೆನಪುಂಡು. ನೆನಪುಂಡತ ಅವನ ಹೊರನೆ ಈಶ್ವರ ಬಂಡ. ಈಶ್ವರ ಬಂಡ ಕೇಳುವ. ಆಂಡ್ ಮಾರ ಈಶ್ವರ ಎನ್ನ ಅಮ್ಮೆ ಆಂಡ ತನಿಖೆ ಸಮಾಧಾನ ಆಗತ್ತ. ಆಂಡ್ ಮಾತೆರೆಗಳ ಗೊತ್ತಾಂಡ್ ಮೋತ ಇಡೀ ಲೋಕಕ್ಕೆ ಗೊತ್ತಾಂಡ್ ಎನ್ನ ಅಮ್ಮೆ ಈಶ್ವರಿ ಬಗ್ಲಿ ಅಂಡ ನನ್ನ ನಿನ್ನ ಅಮ್ಮನ ಜೋಡಿ. ಛೆ, ಮಾತೆರೆಗಳ ಗೊತ್ತಾಡತ. ಗೊತ್ತಾವಡು ಆಡು. ನಾನು ಪನ್ಪುಜಿ ಸೈಯಾಡ್ ಈಶ್ವರ. ನನ್ನ ಈ ಪಂಡದ ಎಂಚಿನ ನಾಡು ಆ ಜಾಗೆಗೆ ಜನ ಇಂದ ಮಂಡೆ ಬೆಚ್ಚ ಮಲ್ಪುರ್ಚಿ ಒಂಜಿ 10 25 ನಾಯಿಲಿನ ಸಾಂಕಗ. ನಾಯಿ ಅವಲ್ದಾದ ತೂಪಿನಿ ಎಲಿ ಬತ್ತೆರ ದಾದ ನಾಯಿ ಒಂಜಿ ಪತ್ತಾಯಿವ ನಾಯಿ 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 ಸಾಂಕಕ ಎಂಚ ನಾಯಿ ನಾಯಿ ಸಾಂಕಕ ಎಂಚ ನಾಯಿ ಏರ್ ಏರ್ ನಾಯಿ ಎಂಚ ನಾಯಿ ಈಗ ದಪ್ಪ ಯಾನ್ ದಪ್ಪ ನಮ್ಮಳು ಅಂದೇ ಎಂಚ ನಾಯಿ ಸಾಂಕುನ ನಮ್ಮ ನಾಯಿಲೇನು ಸಾಂಕಗ ಒಂಜಿ ಪತ್ತಾಯಿವ ನಾಯಿಲೇನು ಸಾಂಕಗ ಸಾಂಕದ ಸಾಂಕದ ಆ ಗಡಿ ಕಟ್ಟುಗ ಮತ ಏರ್ಲ ಪಗೆ ಮಾಡಿಲು ಬತ್ತೆರಡತ ಬುಡ್ದು ಬುಡ್ ನಾನು ಒಂದತ ಸಂಬಳ ಕುರಿಯರಿಜ್ಜತಿ ಸಂಬಳ ಕುರಿಯರಿದ್ಯ ಒಕ್ಕ ನಾಯಿಲೆ ಗೆಂಚಿನ ಅವು ಒಂಜಿ ಪಸೆ ಕೊರ್ದ ನಸೆ ಕೊರ್ದನಾಗ ನೆಸಲೆ ನಕ್ಕದಿನ್ಗೆ ಮೆಲ್ಲ ಬರ್ತದೆ ಎಂಚ ಆಪುನು ದಿಕ್ಕೆದಡೆ ಬತ್ತ ಅಂಚದ್ದಿ ಏನ ಅರಸು ಯಾನ್ ಆಪುನು ಏನ ಅರಸು ಈ ಮುಲ್ಕುಂಡ ಏನಾದ್ರು ಪೊರ್ಲು ತೋಜಿಬಾ ಐಕೆ ಉಂತು ಭಾರಿ ಖುಷಿ ಆಂಡ್ ಗಡ್ಡಿಟ್ಟು ತಿನ್ನಕ್ಲೇನು ಮಾತೇರೆಲ್ಲ ಬೇಲೆ ಹಿಡ್ದು ಬುಡಿಯ ಬೇಲೆ ಐತ ಬಗತ್ತೆ ನಾಯಿ ನಾಯಿ ನೀನಲ್ಲ ಬುಡಿಯ ನಿನ್ನ ಬಗತ್ತೆಲ್ಲ ಒಂಜಿ ಬೊಲ್ದುದ ನಾಯಿ ಕಣಪೇಣಿ ಅವು ಇಂಚ ರೋಮದ ಕೊಯ್ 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 ಮಂತ ಅವು ಈರ್ನ ಬರಿಟುಕುಲ್ ನಾ ಪೊರ್ಲು ತೋಜು ಏ ಆ ನಾಯಿಲೇನು ಸಾಂಕರ ಜನ ಬರ್ಚಿ ಈರೇಕ ಸಾಂಕರ ಗೊತ್ತುಲ್ಲ ಇನ್ನು ಐಕ ಐಕ ಕಲ್ಪ ಹೊಡ್ಚ ಬುದ್ಧಿ ಕಲ್ಪ ಹೊಡ್ಚ ಏರು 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 ಕಲ್ಪಾರೆ ಈರ್ ಕಲ್ಪಾರೆ ಆ ಬುಜ್ಜಿ ತಾನೆ ಈರ್ ಕಲ್ಪಂಡವು ಈರ್ಲಕನೆ ಆಪುಂಡು ಏನಾರು ಸೊಂದು ಕಲ್ಪವನೇ ಯಾನುಲ್ಲೆ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಖರ್ಚಿ ಕಡಿಮೆ ಮಕ್ಳಿನ ಮಾತಾ ಬಯ್ಯದುಲೇ ದೇಪಲೆ ಏರಿ ಅಲ್ಪ ಉಂತೊಣ್ಣಕ್ಲು ಮಾತಾ ಬೇಳೆ ಹಿಡ್ದು ಪೋಲೆ ಏರ್ಲ ಬೊಡ್ಚಿ ಮಾತಾ ಎಲ್ಲರ ತುಕ್ಕ ಬೇಳೆದಂಚಿ ನಿಕ್ಲು ಬರೋಡ್ಚಿ ಬತ್ತಾರ್ನ ಕಾರ್ದ ಮುಟ್ಟೆ ಬಾಡೆ ಒರಿಲಜ್ಜಿ ಬೇಳೆಗೆ ಪೋಯಿರ್ ಮಾತ ಪೋಯಿರ್ ಪೋಯಿರ್ ನಾಲ್ಕು ಜನ ಬೋಡು ನಾಲ್ಕು ಜನ ಬೋಡು ನಾಲ್ಕು ಜನ ಅಗತ್ಯ ಮೀನು ಬೋಡಲ್ಲ ಅಂದ್ ಅವು ತೊಂದರೆ ಅವು ನಾಲ್ಕು ಜನ ಎಂಕ್ಲ ಬೋಣ ಪಂಡಿತ ಕಡಪನ ಬಲ್ಲೆ ನಿಕ್ಲಿ ಮಾತೆಲ್ಲ ಬುಡ್ದು ಬೋಲಿ ಅವ ಅಪಕಂಡ ನಾಯಿ ಈ ವ್ಯವಸ್ಥೆ ಮಲ್ಪೋತ ನಾಯಿ ಹೆಂಗೆ ನಾಯಿಗೆ ವ್ಯವಸ್ಥೆ ನಾಯಿಗೆ ವ್ಯವಸ್ಥೆ ನಾಯಿಗೆ ಅವು ಅಪ್ಪಗ ಈ ನಾಯಿಗೆ ಬೋಡೈನ ಮಾತ ಕಲ್ಪ ಬತ್ತ ಹಾಗೆ ಕಲ್ಪ ನೀಗಂತ ಅಪ್ಪಗ ಅಪ್ಪ ತಾಗಂಡು ತಾಗಂಡು ನಾಯಿ ಬನತ ದೇವೇರು ಮಲ್ಲೆ ದಿನದ ದೇವೇರು ಉದಿತು ಆ ಆ ಆ ಆ ಎನ್ನಲ್ಲ ಅಂಚೆನೆ ಎಂಚಿನ ಈರ್ ಪೊನ್ನವೇ ದೇವೇರು ಒಂಜೇತ ದೇವೇರ್ ಮಾತೆರೆಗಳ ಒಂಜೇತ ಅನ್ನ ಬೊಕ ಇಟ್ಟು ಕೂಡ ಯಾನೋರ ಬಾ ದೊಂಡೆ ಬಚ್ಚ ಉಂಡೆ ವಿಶಾಲ ಊರು ಸಿರಿಪುರ ಅರಸು ಧನರಾಜೆ ಮಂತ್ರಿ ಮಾರಪ್ಪಿ ಅದು ಗೊತ್ತುಂಡ ಅವಲ ಬೋಡು ಪುದರುಂಜಿ ನೆನಪು ಅಲ್ಪಡ ಎಂಕ ಮಾರತ್ತು ಈರೇಗ ಮಾರಪ್ಪನು ಅನ್ನದು ಎನ್ನ ಪುದರ್ ಎಂಕ ನೆನಪಿಜ್ಜನ್ನ ಅಂತಲ ಒಂಜಿ ಅಕ್ಕಲಿಜ್ಜೆ ಎಂಕ್ ಪಂಡ ಎಂಕ್ ಗಡಿ ವಿದ್ಯಾಂಡ ಅಂಚ ಬೇಗ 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 ಪನ್ಲೆ ಮಾರ್ಯಾರವರ ಈರ್ನ ಸ್ವಗತ ಬಾತಿರ್ಲಿ ನಿಕ್ಕದಲ್ಲ ಆತ ಅಮಸರ ಬಂಡ ಎಲ್ಲ ಎಂಕ ರಾಜ್ಯದ ಬಗ್ಗೆ ಮಂಡೆ ಚೊಂಡಿ ಐಕ್ ಅಲ್ಲ ಅರಸಲ್ಲಿ ಒಂಜಿ ಈತ ಪಾತೆರಡು ಐದು ಜಾಸ್ತಿ ಒಟ್ರಸು ಪಾತೆರಿದ್ದಿ ಇನಿತ ವಿಷಯ ದಾದ ವಿಷಯವೇ ಇಲ್ಲಿ ಪಾತೆರ್ಲೆ ಸ್ವಗತ ಬಾತೇರಿ ಬೇಗ ವರ್ತಮಾನದಲ್ಲ ಬತ್ತರ ವರ್ತಮಾನದಲ್ಲ ಉಂಡ ಏರ್ನ ವರ್ತಮಾನ ಅವು ಪನ್ಪೇನು ಸ್ವಗತ ಮಾತಾಡ್ಲ ಸ್ವಗತ ಎಂಚಿನ ಇರ ಅರಸು ಮಾಡಿದ ಎಂಕ್ ನಿಜವಾದ ಎಂಕ ಒಂಜಿ ಅನುಮಾನ ಉಂಡು ಮಾರೆ ಈರ ಅರಸುವೇನ ಯಾನ್ ನಿಕ್ಕೆಂಚದ ಅದು ಎಂಕ ಒಂಜಿ ದಾಲಜಿ ಬೊಕ್ಕಡೆ ಬಹುಶಃ ರಜೆಗೆ ಜನ ಎಂಚಿನ ಒಂದು ಒಂಜಿ ರಜೆಕ್ ಅರಸು ಮಾಡ್ತಲೇಕ ಅಪ್ಪ ನಿಕ್ಕಿತ ಅಂಚದು ಜುಡತ ಅದು ಅಂಚತ್ತು ಏತು ಸಮಯ ರಜೆಕ್ ದುಮ್ಮು ಬೇತ ಅರಸುತ್ತೇನೆ ಅದು ಅಂಜತ್ ಮರ್ಲಲ್ಲ ಕಾತಾರ ಅಲ್ಲಿ. ಆವ. ಈ ಮಂತ್ರಿ ಗೊತ್ತಲ್ಲ, ಆವ. ಹೋಯ್ತು ದಕ್ಕದ ಬುಕ್ಕೋರೇನು ಮಂತ್ರಿ ಅಲ್ಪ. ಆ ತೊಂದರೆ ಜಿ. ನಮ್ಮ ಕೂಡ ಉಂಟುದು ಕೂಡ ಬರ್ಪಿ ಸರ್ತಿಲ್ಲ ನಮ್ಮನೆ. ಐನೊಂದು ನಿಗಾಂಟು ಅಲ್ದ ನಮ್ಮನೆ ಅಂತ ಖರ್ಚಲ್ಲ ತೊಂದರೆ ಜಿ. ಅವನ ಮಲ್ಲತ್ತು. ಆ ಓ ಬೊಕ ಎಲ್ಲಿ ಅವು ಓವುಲ ನಮ್ಮಟ ಒಂದಿಜ್ಜಿ, ಎಲ್ಲಿಯ ಒಂದಿಜ್ಜಿ. ಆವ. ಇನಿ ತಿಕ್ಕನ ವರ್ತಮಾನ ಎಂಚಾಗೆ ಕೈತಲ್ದ ಊರ್ದ ಅರಸು ಹಾ. ಐದುಂಬೆ ಒಂಜಿ ಅರೆ ಮರಲಿ ಏರಿ ಅರಸು ಹಾಯ್ ಅರೆ ಮರಲೆ ಅಂಡ್ರ ನಮ್ಮ ಸರಿ ಇಲ್ಲನ ಒರಿಯನ ಅರೆ ಮರಲೆ ಅಂದ್ ಪನ್ನೊಡ್ದಂಡ ನಮ್ಮ ಸರಿ ಬೋಡು ನಮ್ಮಲ್ಲ ಪೂರ ಸರಿ ಇತ್ತಂಡ ನಮ್ಮ ಅರೆ ಮರ್ಲೇರ ನಮ್ಮ ಮರ್ಲೇರ್ ಹಾ ಅವು ಅಂದು ನಿಗಂಟು ಗೊತ್ತಲ್ಲ? ಸರಿ, ಇರೆಗೆ ಗೊತ್ತಾಯ್ನ ಇದ್ದೆ. ಹಾ ನಿನ್ನೊಟ್ಟು ಈ ಎನ್ನೊಟ್ಟು ಉಲ್ಲತ ಅಂದ್. ನಮ್ಮ ಏರ್ ಬೆಮ್ಮುಳು ಮಂತ್ರಿ ಏರ್ ಅರಸು ಏರ್. ಅರಸು ಈರೆ ಮಾರ್ಯರೆ ಅಪ್ಪ ಈ ಗುಳ್ಳು ಹೌದು ಪಾತ್ರಲಿ ಹಾ ಬೊಕ ಬೇಗ ಅವ್ವ ಇಂದೆಕ್ಕ ಪನ್ಪುಣ ಮರ್ಯಾದೆ ದಯ ಪಂಡ ಒಂಜಿ ಪ್ರಾಯ ಏತೆ ಆವಡ್ ಯೋಗ್ಯತೆ ಮಲ್ಲೆ ಆಯನ ಪ್ರಾಯಕ್ಕೆ ಒಂಜಿ ಬಿಲೆ ಕೊಡು ಅಂದ್ ಬೊಕ ಈರ್ದಾನೆ ಕುಲ್ಲುದು ನಲ್ಪ ತಲೆಂಬೂರ್ನ ಚೇತೋನ್ ದಾನೆ ಪೂರ ಪೋಪುಂಡೆ ಉದ್ಯೋಗ ಜಾಗೆ ಖಾಲಿ ಇತ್ತನ ಮಾರ್ಯ ಜಾಗೆ ಖಾಲಿ ಅವಳು ಮಸಾನೊಡ್ಲಂಡು ಪೋತಿ ಜತೋನ್ ಅಲ್ಪ ಈರ್ ಬೋರ್ಡ್ ಬಂತಾರ ಯಾನೆ ಎಂಕ್ ದೆತೊಂದೆ ನಿಕ್ಕೊಂಜಿ ದೆತ್ತಿಕ ಅಂದ್ ಮರ್ಲೆರ್ಲೆಕ್ಕ ಒಟ್ಟು ಪಾತೆರ್ ನನಿ ಒಂಜಿ ಅರಸುಗು ಒಂಜಿ ಮರ್ಯಾದೆ ಇದ್ದೆ ಬೆಲೆ ಇದ್ದೆ ಅವಳು ಅರಸಗು ಮರ್ಯಾದೆ ಕೊರ್ಕ ಏರ್ಲ ಇತ್ತೇರ್ನ ಅಂಡ ಎದುರು ಬತ್ತೇರ್ನ ಕೊರೊಲಿ ಇಡೀ ಏರ್ಲ ಬರ್ಪುಜೇರ್ ಮಾರ್ಯರೆ ಯಾನ್ ಮರ್ಯಾದೆ ಕೊರ್ರವು ಒಂಜಿ ನಾಲ್ ಜನ ಗೊತ್ತಾವಡ್ಚಿ ಏರ್ಲ ಇಜ್ಜಿಂಡ ಅಪಗ ಅರಸು ಮರ್ಯಾದೆ ಮರ್ಯಾದೆ ಅವು ನಮ್ಮ ಗುಟ್ಟುಡು ನಮ್ಮ ಎನ್ನಲ ಈರ್ನಲ ಗುಟ್ಟು ಗುಟ್ಟುಡು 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 ಇಜ್ಜಿಡಬೆ ಆಯ್ ಅರಸು ಅಲ್ಪರ್ದು ಮಾತ ಸೈನ್ಯ ಹಿಡಿತನ ಸೈನಿಕರೇ ಪೂರ ಬೇಲೆ ಹಿಡ್ದಿದ್ದೆ ಪದೆಗೆ ಸಬಾಸ್ ಆಗ ಪಾಪ ನಿಜವಾದಲ್ಲಿ ಅವು ಅಂಚ ಹೆಚ್ಚಿನ ಅಲ್ಲಿ? ಕಡೆ ಪೆಟ್ಟು ಗಲಾಟೆ ಬೊಡ್ಚಿ ನೆತ್ತರ್ ಪೂರ ಬೂರ ಅಲ್ಲಿ ಒಂಡದು ಸೈನಿಕರನ್ ಪೂರ ಇಲ್ಲಡೆ ಕಡ ಬಡ್ದೆ ಎಡ್ಡ ವಿಷಯ ಅವು ವಿಷಯ ಅತ್ತು ಬೊಕ್ಕರೆನ ದೌರ್ಬಲ್ಯನು ಬತ್ತೊಂದೇ ಹಾ. ನಮ್ಮದಾನೆಲ್ಲ ಉಪಯೋಗ ಮಲ್ತೊನು ಈತ ನಮ್ಮ ಈತನೇಟ ಸುಮಾರು ಊರ್ನ ಮಲ್ಲೆ ಮಲ್ ತಂದ ಅಂದಂದ. ವಿಸ್ತರಣೆ ಮಲ್ ತೊಂದಿತ್ತ ಹಾ. ಈತ ಕಾ ತೊಂದಿತ್ತ ಹಾ. ಅಂಚ ದಾಯ ಊರು ಸೈನಿಕರು ಇಜ್ಜೇರು ಗೊತ್ತಾಂಡ ಗೊತ್ತಾಂಡ. ಇಂದು ನಂಕಿತ್ತ ತಿಕ್ಕಿನ ಲಾಭ ಲಾಭ. ಇತ್ತೇನೆ ಲಡಾಯಿಗೆ ಬಿದ್ದಾಡು ಏರಿ పోయి అరసులు నాడు జైపుగో పోయి పోయి అరసులు నాడు జైపుగో ಉಪಾಯಡು ನಾಡುಗೆಂದು ಸಾಯದೇವರ ನಮ್ಮ ಜವನರ ನ್ಯಾಯದ ಹೋಯ್ ದೊಂದಿ ಬೇಡ ದೊಂದಿ ಪತ್ತೊಂದು ಬಲಿಪೇರ ಇಜ್ಜಿ. ದಕ್ಕಿರದಲ್ಲ ಬೇಡ ಇಜ್ಜಿ. ನಿನ್ನ ಮಂಡೆಡಿಂಜ ಮೈಸಾಸುರಂದ ದಾಯ್ದಾನಿಕ್ಲೆ ಬೊಕ್ಕ ಏನಾನು ಪತ್ತೊಂದು ಸುತ್ತು ಬತ್ತ ಈರನ್ ಪತ್ತೊಂದು ಸುತ್ತು ಬತ್ತನತ್ತು ಯಾನ್ ಆಯನೆ ಎದುರ್ಗು ಬತ್ತೇನೆ ಯಾನ್ ಪಿಸರ್ ಬತ್ತನ ಅಂಚೆನೆ ಮಾಯನಿ ಬತ್ತೆಂದು ಕಡಪಂದ್ರ ಒಂಜೆಡ್ಡೆ ಕರ್ಪನ್ನಾತು ಎಂಕ ಪಿಸರ್ ಬತ್ತನ ಅಂಚೆನೆ ಯಾನ್ ಅಮ್ಮೆರೆಲ್ಲ ಗೆನ್ಪುಜಿ ಎನ್ನ ಅಮ್ಮೆರೆಗ ದುಂಬೆ ಗೊತ್ತುಂಡು ಎಂಕ ಎಂಕಲ್ ಅಂದಾಜ ಆಂಡಿ ಮುರನೆಂಜಿದ್ದು ಸರ್ತಿ ಎಂಕ ಪಿಸರ್ ಬತ್ತಾಯಿ ಬೊಕ್ಕ ಅವು ಪಿಸರ್ ಜತ್ತ ಬೋಯ್ ಬೊಕ್ಕ ಗೊತ್ತಾಯ್ನು ಹಾ, ಅಮ್ಮೆರ್. ತೂಪೆನೆ ಎನ್ನ ಎಡತ್ತ ಕಾರ ಅಮ್ಮೆರ್ನ ಕೆಕ್ಕಿಲ್ದು ಅಡ್ಡೆ ಮುತ್ತ ಅಮ್ಮೆರ್ನ ಅವಸ್ಥೆನಿ ಮಾರೆ ಅಮ್ಮೆರ್ನ ಅವಸ್ಥೆ ಅಂದಿಚ್ಚಿ ಅಂಚೆನೆ ಎಂಕ ಪಿಸರ್ ಆರು ಗಾಡಿ ದಾರಿಕ್ ಬಾರ್ಜಿ ದರಿಕಲೆ ಹಾ. ಓಡಿಯಾಡ್ಚಿ ಹಾ? ಯಾನುಲ್ಲ ಎಂಜಿನೇಗ್ ಹಾ ಎಂಜಿನೇಗ್ ಯಾನುಲ್ಲ ಅಂದು ಆ ಲಡಾಯಿಗ್ ಹಾ. ಆಂಡಲ ಈರೆ ಯಾನಿತ್ತ ದಾನೆ ಮಲ್ಪೆ ದಾನೆ ಮಲ್ಪೆ ದಾನೆ ಅಲ್ಪ ಯಾನ್ ಮುಲ್ಪಡ್ದ ಸೀದಾ ಪೋಪೆ ಹಾ ಹೋದ ಅವಳು ಸೈಪೆ ಐರ್ದಿಕ್ ಮೂಲೆ ಸೈಯಲ್ಲ ಪೂಜ ಮೂಲು ಅಲ್ಪ ತೋಡು ನೀರು ಏ ಒಂಜಿ ವಿಷಯ ಪಾತೆರನ್ರೆ ಬುಡ್ಲೆ ಮುಲ್ಪರ್ದು ಪೋಪೆ ಪೋದ ಅರಸುಡ ಕೇಣ್ಬೆ ಎಂಕಲ್ನ ದನಿಕುಲ್ ಬೈದೇರು ಜಾಗೆ ಕೊರು ಮರ್ಯಾದೆ ಎಡ್ಡೆಡ್ ಪೂರ ಕೊರು ಒಂಜಿ ವೇಳೆ ಆ ಪೂಜಿನ ಮೇಲೆ ಬಗಲಿಯ ಮಗೆ ಒಂದೇ ಪೆಟ್ಟು ಡಿಬ್ಬದಿವೆ ಆಯ್ ಒಂಚೂರು ಪೆಟ್ಟು ಪೂರ ಕಲ್ತಿತ್ತದು ಕತ್ತಿಡೆ ಎಂಕೊಲ್ಲ ಕುತ್ತಿ ಅಂದ ಆಂಡ. ಈರೇಗ ಬೋಡಾದು ಸೈವೆ ಎಂಚಿನ ಒಂಜಿ ಮರ್ಲೆ ಅಂಡಲ ಈ ವಿಷಯ ಅವ ಈರ್ನ ನುಪ್ಪು ತಿಂದಿನ ಜೀವ ಒಂದು ಇರೇಗ್ ಬೋಡಾದಿಂದೆ ಪಗಿಪೋಡ ಮುಳುಂಜಿ ಪಗಿತ್ರಡಮ್ಮ ಬೊಕ್ಕ ಪೊಲ್ಲೆ ರಾಡೆ ತಿರ್ತು ಬೋಡ ಅಂಗಿನತ್ತಿ ಉಲಾಯ್ ತಿಗಲೇನ್ ಪಗಿಪೋಡಗೇನಿ ಐನ್ನು ಪಗಿತ್ತೆಲ್ಲ ಮೂಲು ಪೊಲ್ಲೆ ರಾಪು ಜಾಪೆದೇ ಬೋಡು ಹಾ ಆವಾವ್ ಅವ ಹಾ. ಸಾಯ್ ಹಾ. ಆಂಡ ಒಂಜಿ ಧರ್ಮ ಅಂದು ಧರ್ಮ ಎಂಚಿನ ಧರ್ಮ ಅರಸು ನಕ್ಲೆಗ್ ಒಂಜಿ ನ್ಯಾಯ ಅಂದು ಆಹಾ. ಯಾನಿತ್ತ ಲಡಾಯಿಗೆ ಏಕಾಏಕಿ ಬೋದಾಗ ಮಂಡೆಗೆ ಹಾಕ್ಲೆಕ್ ಹಾಕಂಡ ಒಂಜಿ ಧರ್ಮ ಅರ್ಥ. ಎಂಕ್ಲೇನು ಕೇಳ್ನ ಒಂಜಿ ಚಕ್ರವರ್ತಿ ನಿಪ್ಪು ಜರ ಅಂದ್ ಅಂದ್. ಆರ್ ದಾನೆ ಅನ್ಪೇರಿ ದಾನೆ ಅನ್ಪೇರು. ಒಂಜಿ ಅರಸುಲೆಗ್ ಒಂಜಿ ಕ್ರಮ ಅಂದು ಕ್ರಮ ಅಂದು. ಐನ್ ಮೀರ್ದಿ ಈ ಮಲ್ತಂದುಂಟ ಏನನ್ನೆಲ್ಲ ಬಹಿಷ್ಕಾರ ಮಲ್ತೇರ್ದ ಆನ ಮಾರ್ಯಾರೆ ಒರ ದಾನ ಅಲ್ಪುಣ ಆಕಿತ್ತೆ ದಾನ ಅಲ್ಪುಣ ಬಲ್ಲಿ ನಿಕ್ ನಿಕ್ ತಾರಾಗಿರ್ಬಿಡ ಪೋದು ಬಾರಂದಲ್ಲ ಅಂಚತ್ತು ದಾದ ವಿಷಯ ಎಂಚಿನ ಒಂದು ಆ ಒಂಜಿ ಓಲೆ ಕಡಪಡೋಡು. ಓಲೆ? ಹಾ. ಆತ. ಯಾನು ಲಡಾಯಿಗೆ ಬರಂದಿಲ್ಲ, ಹಾ. ಯುದ್ಧಗೂ ತಯಾರಲ್ಲ. ಆತತ್ತ. ಒಂಜಿ ನಮ್ಮುಂಡತ ಹಾ. ಸಾರದು ಸರ್ಪನ್ ಕೆರೋಳಿ. ಕೆರಡು ಕೆರಡು. ಹಾ, ಲಡಾಯಿ ಇಲ್ಲ. ಹಾ. ಸಾರು. ಸಾರುಗೆ ಬಂದ ಸಾರು, ಎಂಕಲು ಸಾರು ಸಾಂಬಾರ್ ಪಲ್ಯ. ಎಂಕಲ್ದ ಮಿತ್ತ ಕಟ್ಟದ ತೌತ ಉಂಡು ತುಲೆ ಮೂಲು ಬೂಡುರು ತುಲೆ ಮಿತ್ತ ತೌತ ಕಟ್ಟದ ಅವು ಸಾಂಬಾರ್ಗ ಆರ್ ಪನ್ನ ಸಾರುಗ ಸಾರುಗ ದಾಲ ತುಂಡಿ ಪೂಜಾತಿ ಉಚ್ಚುದನ್ನಂಡ ಒಂಜೊಂಜಿ ತುಂಡಿ ಅವು ಆ, ಬಾರಿ. ಅಂಚ ಆರ್ನ ಸಾಹಿತ್ಯ ಒಂಜಿ ತೂಕೊಂಡು ಒಕ್ಕಡೆ ಅನ್ಪುಜೇರ ಆ. ಯಾನ್ ಮೂಲುಳ್ಳೆ ಐನೊಂಜಿ ವಿಶ್ಲೇಷಣೆ ಮಲ್ತೊಂದುಲ್ಲೆ. ಎಂಚ ಸಾರ್ದು ಸರ್ಪನ್ ಕೆರೋಳಿ ಬಂಡ ಸಾರುಗ ಸರ್ಪಣ ಕೆರ್ದು ತುಂಡು ತುಂಡು ಈಚಿತ್ ಮಲ್ಲ ತುಂಡು ಯಾವು ಸಾಂಬಾರ್ ಗಂಡ ತೌತೆ ಉಂಡು ನಿಕ್ ಪುರ್ಸೋತಿತ್ತನೆ ಅರೆಪ್ಪುನು ಪೂಜಿದ ಕಾಯ್ತದೆ ತಿನ್ನ ಆವು. ಪಾಸೆದನ್ನೆ ಸಾರದು ಸರ್ಪನ ಕೆರೋಳಿ ಕೆರೋಳಿ. ಪಂಡ ಒರಿಯಾಗ ಎಂಚಿನಲ್ಲ ಒಂಜಿ ರಡ್ಡು ಸರ್ತಿ ಪಾನೋಡು. ಆ ಪನ್ನೋಡು ಅವ್ವೇ ಅಬೆ ಯಾನ್ ಪಂಡಿಜೆ ಪಂಡದ ಬುಕ್ಕ. ಆರು ಆರು ಅಂಚ ಆತ ಗೊತ್ತಿಜ್ಜಂದ ಎಂಚಿನ ಮರ್ಲನುಗುಲ್ಲ ಅದು ನಮ್ಮ ಮೂಲ ಕಲ್ತನ. ಹಾ ಆರುಂಡತ್ತೆ ಮೂಲತ್ತು ಕಾಶಿಡು ವಿಶ್ವವಿದ್ಯಾನಿಲಯ ಅವಳು ನಿನ್ನ ಅಮ್ಮೆ ಎತ್ತೀನಿ ಒಟ್ಟು ಪಾತೆರನೆ ಜಾಗೃತೆ ಕೇನ್ಯೂರಿಂದ ಆರೊಂಜಿ ತೆಲ್ತೊಂದು ಪಾತೆರಂದು ಪೂರ ಪನ್ಪುಣ್ಣಿನ ಅರೆಗೆಂಚಲ ನಮ್ಮೊಟ್ಟು ಬತ್ತದ ಮರಲೇರದ ಕಡೆ ಆತನೆ. ಛೇ, ಇಂದ ತಿನ್ನನುಂಡತ್ತ. ಅಂಚದ್ದಿ ಈರನ್ ಈರ ನಾಲ್ಮಲ್ ಪೋಯ್ ಹಾಲ್ ಮಲ್ಪೆ. ಈರ ಈರ ಆಡ ಆಯನ ಗೊತ್ತುಜ್ಜಿರಗ್ ಹಾ. ಯಾನೈನೇಟ್ ಒಂತಲ್ಲ ಮೂರು ಸರಿ ತುಲ್ಲೆ. ಹಾ. ತುಣ ಗೊತ್ತಾಪು ಜೈರೇಗ್ ಅಂದಪ್ಪ. ಆರಾಯ್ನೆಟ್ ಅಂತೆ ಅನ್ಲ ಸರಿ ಇಲ್ಲ ಬಗಲು ಬಗಲು ಭಗವತರೊಂದು ಏರಿಯಾ ಏರು ಭಗವಂತನ ನಾನೊಂದು ರೂಪ ಭಗವಂತನ. ದೇವರಂತೂ ಇಲ್ಲ ಕದು ಓಡಾರೆ ಐನ್ ಈರು ಎನ್ನಡದಾಯ ಆಯ್ ಪಂಡದ ಆತ. ಈರು ಎನ್ ಯಾಂದಾಲಾರೆಗ್ ನೆರಿಯ ಯಾರು ಎಕಾರ್ದೇನೆ ಸರಿ ಮಲ್ತು ಮಾಜಾವ್ನು ಈ ರೆಗ್ಲ ಪೋಟಿಗೆಂಡು ಓಡಿಗೆ ಏನ್ ಕಾರಣ ಆತು ಬೊಕ ತೂಪಿನ ಕಣ. ಆತ ಪೋಟಿಗೆ ಚಿನ್ನ ದಾಲ ಪಗಲ್ ದ್ವರ ನಿಕ್ಲು ಅಬ್ಬೋ. ಓ, ಈ ಮಂಡ್ರೆ ಅಲ್ಲಿ ಇತ್ತೇನೆ ಹಾ. ಒಂಜಿ ಪತ್ರ ಬರೆದು ಓಲೆ ಅಡೆ ಕಡಬಿಡೋಳು ಕಡಬಿಡುವೆ. ಯಾನ ಲಡಾಯಿಗೆ ಬರೋದಿಲ್ಲ ಆವ್ ಆವ್. ಪತ್ತು ಇರುವ ದಿನ ತೌಳ ಎತ್ತೋಡಡಿ ಆವ್ಯೆ. ಇರುವತ್ತು ನಮ್ಮ ಲೆಕ್ಕ ಒಂಜಿ 7 ದಿನ ತೊಲೈ ಹಾ. ಎಣ್ಮೆ ನನಿ ಲಡಾಯಿ ಅವು. ಅವ ಯಾನುಲ್ಲೆ ಯಾರಣ? ಯಾನುಲ್ಲೆ ಈರ್ ಪೋಲೆ ನಮ್ಮ ಎನ್ನ ದಣ್ಣದ- ಬಾಗ್ಲೆ ಜಪ್ಪುಲೆ ಪೋಲೆ ಪೋಲೆ. ಈ ಜನಕ್ಕೆ ಮರಳು ಬಂಡದು ನಮಕ್ ಮರಲಿ ಆ. ಇರುವ ದಿನೊಟ್ಟು ಕಡಪುಡ್ಲೆ 7 ದಿನೊಟ್ಟು ಕಡಪುಡ್ಲೆ ಅಂದಪ್ಪ. ಸಂಬಳ ಮೂಜಿ ತಿಂಗೊಲ್ದ ಬಾಕಿ ಉಂಡು ಏರ್ ಈಗ ಅಂತ ಅಮ್ಮೆ ಕೊರ್ಪುಂಡು ದಾಯ ಬೋಡು. ಪೋರ ಮರಳು ಬತ್ತೋಡು ಬೇಲೆ. ಹೊರ ಕುಲ್ಲೆ ಹ್ಮ್. ಪೊಕ್ಕಡೆ ಪನ್ಪುಣ ಮೂಜಿ ಎತ್ತ ಒಟ್ಟಿಗೆ ಕೊರ್ಪ ನಾಳೆ ತೊಟ್ಟಿಗೆ ಕುರ್ಪುಣಿ ಕುರ್ರನೆಜ್ಜಿ ಅತ. ಮಂಗೆ ಅಲ್ಪುಣ ಮಾರೆ ಮುರಳಂಚೆನೆ ಅಜನ ಒಂಚೂರು ದೂರಲ್ಲೇ ಎತ್ತಬಹುದು ಏನನು ಬೊಕ್ಕ ಯಾನೊಂಚೂರು ಪಾತೆರ್ನೆಟ್ಟು ದಾಲ ತಿಕ್ಕುಂಡು ಆ. ಇಜಿಂಡ ದಾಲ ಅಜ್ಜಿ ಇಜನ್ ತೊಟ್ಟು ದಾಲ ಪೆರೆ ಜಡಜ್ಜಿ ಅತ. ಐಕೆ ಈ ಸರ್ತಿ ಯಾನೊಂಜಿ ಒಂಜಿ ಮಂಡೆ ಅರ್ಚು ಅಂತ ಹ್ಮ್. ಪೋಪುನ ಏನೋರಿ ಕಡಪುಣ್ಣಂಡ ಆಗ ಸಂಬಳ ಕೊರೊಡ್ಚ ಅನ್ನಂದು. ಆಗ ಕೊರ್ಪುನವು ಅಲ್ಪರ್ದು ಬರ್ಪುನು ಬಂಡಾರಡ್ದು ಹಾ. ಐನ ಮೆಲ್ಲ ನಮ್ಮ ಒಂಜಿ ಅಂಗಿದವಳ ಇದೀದು ಹ್ಮ್. ಒಂಜಿ ಪುದತ್ತ ಕಾರ್ಗ್ ಒಂಜಿ ಕಾಕಾಜಿಡ್ ಬರೆದು ಹಾ. ಕಡಪುಡ್ಬೇಕು ಆವ್. ದಂಡ ಒತ್ತಿರ ಸುದ್ದಿಗೇಳು. ದಂಡ ಒತ್ತಿರ ಸುದ್ದಿಗೇಳಿದ ಬಂಡ ಮೆಚ್ಚಳು ಒತ್ತೆರಾಯ. ಒಂದು ಮುತ್ತಿನ ದೋಜೆ ಆ ಹುಡುಗಗಳು. ಮಂಡೆ ಚೋಡೆಲ್ಲ ಆಯ್ತು ನೇನು ಈತಲ ಆಯ್ತು. ಮಂಡೆ ಚೋಡು ಆತ. ಛೇ ಆ. ಇಂಚಾರೆ ಬಲ್ಲಿ ಇತ್ತಂಡೆ ಎಂಚಿನ ಅಣ್ಣ. ಆರೆ ಬಲ್ಲಿ ನಾತ್ ಬೋಂಡತ್ತ ನಾನೇ ಅಣ್ಣ. ಆಯ್ತಾ ಬನ್ಪುನಿ ಬೇರೆ ದಂಟು ಬತ್ತಿನ ಕೇಳಿ ಬಾರದ ಬಾರದ ದಂಟು ದೈ ದೋಸೆ ಅನ್ಪೇರಂಡ ಬುಕ್ಕ ಪೇಟೆ ತುಕುಡಿ ಹಾ? ತುಕ್ಕುಡಿ ತುಕ್ಕುಡಿ ಸೇಮೆ ತುಕ್ಕುಡಿ ಬಯ್ಯಾಂಡದ ಚಾಯ್ ಸೇನೆ ತುಕ್ಕುಡಿ ಸೇನಾ ತುಕ್ಕಡಿ ತುಕ್ಕುಡಿ ಆ ಬತ್ತೇರಿಗೆ ಆ ಬೈದಿಂಡೆ ದೈ ಪೆಟ್ಟಿಗೆ ಪೆಟ್ಟುಗ ಬುಗಿ ಕುಳ್ಳೊಂದ ಮರೆ ಕುಳೊಂದು ನಿನ್ನ ಬುಕ್ಕದ ಆಯ್ತು ಅನ್ಮನೇನಿ ಬರಿತಾ ಊರ್ತೆ ದಂಡರಾಜ ಗಡ ಪುಣ್ಣಿಗೆ ಎಂಕ್ ಬತ್ತನ ಬೇಜಾರತ್ತ ಬೇರೆ ನನ್ನ ಪೊಡತ್ತಲೆ ಗೊಂಜಿ ಓಡು ಮೂಜಿ ಪಾಸ್ತಾಯನ ಬುಕ್ಕ ಪನಂದೊಂಜಿ ಬರ್ಪುನ ಕೊಂಚ ಅರ್ಥೊಂಡ ಬೇರೆ ಒಂಜಿ ಜ್ವರ ಬರ್ಪುಂಡು ನಂಡಲ್ಲ ದುಮ್ಮು ನಂಗೆ ಗೊತ್ತಾಪುಂಡು ಮೇಲ್ ಮಾತ ಬೆಚ್ಚ ಬೆಚ್ಚ ಒಂದು ತರೆ ಚೂರು ಕುತ್ತಲ ಕಾಪುಜ ಅವು ಆಂಡಲ ತೆರಿಪಾದ ಬರ್ಪುಂಡು ಇಂಬಿಯ ಪೆಟ್ಟಗೆ ಬತ್ತನೆ ಪಣಂದೆ ಬರಿಯರೆ ನಾನು ಅಮ್ಮೇರ್ನ ದೂಪೆ ಉಂಡ ಎನ್ನ ಊರುಗು ಅಂದ ಮೀದೆ ಇಕ್ ಪೇರ್ ಮಾಯಿ ಪೇರ್ ಬತ್ತನ ಬಾಸೆ ಗೆಟ್ನೆ ಎಂಕ ಒತ್ತಿ ಈ ಸರ ಈ ಸರ ಈ ಸರಿ ಎಣ್ಣೆ ಪೂಜೋಡ ಎಣ್ಣೆ ಪೂಜೋಡ ಏರೆಗ್ ನಿನ್ನ ಕುಟುಂಬದಾಗ ಎಣ್ಣೆ ಪೂಜೆ ಬೊಕ್ಕ ಗಡಿಬಿಡಿ ಇಟ್ಲು ಎತ್ತಾರು ಅತ್ತೆ ವಿಷಯ ಗೊತ್ತು ನನಗೆ ಇಜ್ಜಿ ಬರೋಡು ಪೆಟ್ಟಿಗೆ ಜನ ಬೈದಿರ್ಕೆ ಓಡೆಗಿ ಇದೀಗ ನಮ್ಮಡಿ ಹಾ ಏರ್ ಬಂದಿರಿಗೆ ಎಂಕ ಸುದ್ದಿ ತಿಕ್ಕಂಡಿ ಈರ ಬಂಡೇರು ಬರೋಂದುಲ್ಲೇರ್ಗೆ ದೊಂದಿ ಮತ ಪತ್ತೊಂದು ದೊಂದಿ ಬತ್ತೊಂದು ದೊಂದಿ ಓಲ ಆಟೋ ಓಪನ್ ಹಾಕಲ ಆಟೋ ಓಪನ್ ಹಾಕಲ ಮಾರೆ ದೊಂದಿ ಬೆಳಕದ ಬೆಟ್ಟ ದೊಂದಿ ಬೆಳಕದ ಬೆಟ್ಟ ದೊಂದಿ ಬೆಳಕದ ಬೆಟ್ಟ ಅತ್ತ ಮಾರಾಯ ಈ ತಕ್ಕಲ ಕತ್ತಲೆ ಬರ್ಪುನ್ಗೆ ಬರ್ಪುನ್ಗೆ ಊರ್ದ ನಮ್ಮ ಗಡಿ ದಾಂಟ ಮುಟ್ಟ ಮುಟ್ಟ ಎತ್ತದೇರ್ಗೆ ನಮ್ಮ ನಾಯಿಲ್ ದಾನುವ ನಾಯಿಲು ಗಾಡಿ ತೌಲಾಯ ತಪ್ಪುಂಡು ಅಂದು ಆಡಿ ಗಾಡಿ ತಾಪದ ಮೆಟ್ಟು ಸುತ್ತಲ ಉಂತಾದೆ ಆತನಿಗೆ ಜನ ದೊಂದಿ ಬತ್ತೊಂದು ರಾತ್ರಿ ಅಡಿ ಅಲ್ಪ ನಾಯಿಲೆ ಮತ್ತೆ ಸುಧಾರ್ತದ ಕಡಪುರ ನಾಯಿಲು ಸುಧಾರ್ತದ ಎಂಚಿನ ಕಡಪುಣ್ಣು ಮಾರೆ ಮಡೇರಿದೆತ್ತದ ಗಡಪುಣ್ಣ ನಾಯಿಲು ಅಂದೆ ಪಗೆ ಮಲ್ಲೇನು ಪಗೆ ಮಲ್ಲೇನು ಸುಧಾರ್ತ ಕಡಪುರ ನಮ್ಮ ಪಣುಚ್ಚ ಅಂದ ನಿಕ್ಕೆ ಮಾತ್ರ ಆಯ್ತಾ ಗೊತ್ತುಪುಣ್ಣ ನಾಯಿದ ಭಾಷೆ ನಮ್ಮ ನಾಯಿದ ಒಟ್ಟು ಗೊತ್ತನೆ ಆಯ್ತಾ ಅಂಚಾದ ಪುನಗ ಸಾಂಕುನ ಜವಾಬ್ದಾರಿ ಜವಾಬ್ದಾರಿ ಈ ಪನ್ನೋಡು ಈ ಪನ್ನೋಡು ನಾಂಡ ಯಾನು ಬರೋಡು ಬರೋಡು ಮಕ್ಕಳಿಗೆ ಹೆಚ್ಚಿನ ಸರ್ ಏನನ್ನು ತುಯ್ಯಾರೆ ಆಸೆ ಆತನ ಐಕ್ ಹೋಯ್ತು ಅದೇ ಎಂತ ಇತ್ತ ಕೋಟೆದ ಕಜಿಪು ಉಂಡ ಮುಗಿದಿನ ಉಡುದು ಹೋಪಿನಮ್ಮ ಅತ್ತೆ ಕೋಟೆ ಕಜಿಪು ಏರಿಯ ಮಲ್ತಿನ ಅವು ಕಜಿಪು ಈ ಹೆಚ್ಚಿನ ನಮ್ಮನೆ ಆತ ಕಜಿಪು ಅಲ್ಲಿ ನಮ್ಮನೆ ಭಾರಿ ಅಡ ಕಜಿಪು ಬಾರಿಂದ ಪರಿಮಳ ಅಂಚ ಐಟ್ ಒಂಜಿ ಕೋಟೆದ ಗಸಿ ಇತ್ತು ಒಂಜಿ ಚೂರು ಐಟ್ ಉಂಡುದು ಬೊಕ್ಕ ಉಂಡು ತೆಪ್ಪಿದಾರ್ನು ನಮ್ಮ ಉಂಡು ಉಂಡು ಗಸಿ ಉಂಡು ಉಂಡು ತೆಪ್ಪಿದಾರ್ಗ ಉಂಡು ಆಯ್ತು ಬತ್ತಂದ ತೆಪ್ಪಿದಾರ್ಗ ಕಾರು ಉಂಡತ್ತ ಕಾರು ಒಂಜಿ ತಿಂತೆ ಅಂದ್ರೆ ಕೋಟೆ ಕಜಿಪೆಂಜಿನ ಗೊತ್ತು ಅಂಚತ್ತೆ ಪೆಟ್ಟಿಗೆ ಬತ್ತನೆ ಉಪ್ಪು ಎಲ್ಲೆಲ್ಲ ಉಂಟು ಪೆಟ್ಟು ಬುಕ್ಕ ಪೆಟ್ಟು ಮಾಡ್ಬೇರೆ ವೈದ್ಯನತ ನಂಕ್ ಪಾತ್ರೆ ಎಲ್ಲ ತಿಕ್ಕೊಂಡು ಗಂಟು ಅಂಚಾದ ಕೊಡೆದೊಂಜಿ ಕಜಿಪು ತೂ ಅವು ಒಯ್ತ ಕಜಿಪು ಅವು ಕೊಡೆ ಪುದತ ಪುದತ ಕಜಿಪು ಪುದತ ಒಂಜಿ ಕಾರ್ ತಿಂತೇರಾರು ಒಂಜಿ ಕಾರು ಕುಡಂಜಿ ಕಾರು ಜುಂಬು ದೀತೆ ಕಾರು ಜುಂಬು ದೀತೆ ದೊಂಬುಡಿತಾನ ದೊಂಬುಡತ್ತು ಜುಂಬುದು ದೀತೆ ಅಲ್ಪ ದೊಂಬು ಏರಿಗೆ ನಿನ್ನ ಐಕ್ ರಡ್ಡೆ ಪುಣತೆ ಕಾರ್ ಒಳ ಕೇಂದ್ರ ಚೊಕ್ ಜುಂಬು ಅಂತೀನಿ ಏರ್ನ ಮರೆ ಬುರ್ಚಿ ನೋಡಿ ಚಂದ ನಿಂತು ಅಯ್ಯತಿಲ್ಲ ಅಂಚ ಇನ್ನಿತ್ತ ಚೂರು ತಾವು ಕಜಿಪುತ್ತಿನ ರಡ್ಡು ಉಂಡುದು ಪಿದರಡು ಎನ್ನ ಅಂದು ಪತ್ತೊಂಬ ಅತ್ಯಾರು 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 ಪಕ್ಕದ ಪೆರೇಸು ಏಪಲಾರು ಕತ್ತಿ ಮಾತ ಬತ್ತೊಂಡು ಐಗುಂದೇನು ಕೋರಿನ ದಯ ಗೊತ್ತುಂಡು ಕತ್ತಿಯಾರೆ ಕುತ್ತರೆ ಮಾತ್ರ ಬರ್ಪುಜಿ ಸರಿ ಕಟ್ಟು ಕಟ್ಪರೆ ಗೊತ್ತುಂಡು ಐಗುಂದೇನು ಕೋರಿನ ಅಂಚ ಪಡ ದುಮ್ಮ ಮರ ಕಟ್ತೊಂದಿತ್ತೆ ಅಂದಂದು ದುಮ್ಮ ಮರ ಕಟ್ತೊಂದಿತ್ತೆ ಯಾನೊಂದು ಕೂಪುದ ಬೆಲೆ ಮರಲ ಈಗ ಅಪಾಯ ಬಣಲಿತ್ತೆ ಏರ್ ನೀನು ಒಂಜಿ ನೆತ್ತ ಮುರಿಯಲ್ದು ದೀನೊಂಡತ್ತ ಅರಸ ಅವ್ರದ್ದು ಆಡೆಗೆ ಹನುಮಂತ ಲೆಕ್ಕ ಅವಡು ಈ ಪಾತೆರೆದ್ದಿ ಪಾತೆರೆ ಈ ಬೆರಿಯ ಮಾತ್ರ ಬೆರಿಯ ಬರ್ಪುಂಡು ಉಂಡದು ಬಿದಾಡ್ಗ ಓರಿಂದ ಕಜಿಪುದ ಬಿಸಲೆಲ್ಲ ಪತ್ತು ನಾಲ್ಪ ಉನಿಯರ ಬೋಡವು ರಾತ್ರಿ ಇಡ್ತೆ ಬೈ ಎಡ್ತೆ ಉಲ್ಲ ಕತ್ತಲೆ ಕತ್ತಲೆ ಅಣ್ಣಗ ನಮ್ಮ ಪೆಟ್ಟು ಉಂತ ಅಂದ ಐಡ್ ದುಃಖ ಮೀರೆ ಉತ್ಪತ್ತ ನೀರು ಓ ಇಜ್ರಾಕುಲ್ ಮೀಪೋಯ್ ಆತ ಬತ್ತಿನಕುಲ್ ಮೀಪೋಯ್ ಅತ್ತಿ ಅಂದ್ಯ ಎಲ್ಲೆ ಶನಿವಾರ ಆತ ಅಂದು ಎಲ್ಲೆತ್ತ ಮಧ್ಯಾಹ್ನ ಉಂಟನು ಪೆಟ್ಟಿ ತುರ್ತು ಎಲ್ಲ ತಿಂಗಳು ಒಂಜಾರಣ್ಣ ಮುಗಿದವ ಪೆಟ್ಟು ನಮ್ಮ ಶನಿವಾರ ತಾ ಒಂದು ಐತಾರ ಶನಿವಾರ ಶನಿವಾರ ಈಶ್ವರನಾಗ ಆಪುಚಿಂದ ಲೋಕಗೆ ಸುದ್ದಿ ಉಂಡು ಅಂದು ಮಧ್ಯಾಹ್ನ ಮಧ್ಯಾಹ್ನದ ಬೊಕ್ಕ ಬಿಟ್ಟು ಶನಿವಾರ ಮಧ್ಯಾಹ್ನ ಉಂಟ ಮಧ್ಯಾಹ್ನ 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 ಐತರದನಿ ಐತರ ಜನ ಐತಾರ ಜಾಬ್ ಬೊಕ್ಕ ಸೋಮವಾರ ಸೋಮವಾರ ಬಿಟ್ಟು ನಮ್ಮತ್ತೆ ಪಣ್ಣ ಇತ್ತೆ ಇಲ್ಲ ಮುಲ್ಪ ಪಣ್ಣ ನಿನ್ನಲ್ಲ ಮತ್ತೆ ಕುಟುಂಬದಕ್ಕಲ ಮತ್ತೆ ಪಣ್ಣ ಮತ್ತೆ ಏರ್ ಮತ್ತೆ ಉಳ್ಳೇರ್ ಮಾತ ಬರಡ ಮಾತ ನಮ್ಮ ಮಾತ ಎನ್ನ ಪೆಟ್ಟು ಮತ್ತೆ ತೂಡತ ನಾಯಿಲು ತುಚ್ಚಿನ ಸೇನ ಸಮೇತ ಸೇನ ಸಮೇತ ಸೇನೆ ಏರುಳ್ಳೇರು ಮಾತೆಲ್ಲ ಬಿಡ್ತು ಜನ ಅಕಲೆಟಿ ತುಂಜ ಅಂದಾಜು ಏತು ಜನ ಬರುವೇರು ಅಕಲೆಟಿ ಜನ ಏತು ಏತು ಜನ ಬರುವೇರು ಬೇರೆ ಅವತ್ತು ತರಕಾರಿ ಬೇತೆ ಕಾಯಿ ಒಂದು ಅಕಲ ಕಮ್ಮಣ ವರಸು ಬರ್ಪಿನ ಪೆಟ್ಟು ಬರ್ಪಿನಿ ತಾಯ ಗೊತ್ತುಂದ ఆయన ಊರಿಗೆ ಎಂಕ್ಲ ಪೆಟ್ಟಿಗೆ ಪೋಯ ಎಂಕ್ಲ ನೀವು ನೀರ್ಲ ಸರಿಗಟ್ಟು ಕೊರ್ಜಿ ಬೇಜಾರ ಅಕಲೆಗು ವನಸು ಕೊರ್ತೋಲಿ ನೀ ಅತ್ತಡು ಕೊರ್ತೋಲಿ ದಾಯ ಕೊರ್ತು ಕೊರ್ರ ಬಲ್ಲಿ ಪನಂದೆ ಬತ್ತಿನ ಪನಂದೆ ಬತ್ತಿರ ಅಪಕ ನಮ್ಮ ಒಂಜಿ ಹೇಳಿಕೆ ಕೊರ್ದು ಏರ್ ಆಕುನ ಯಾನು ವೀರ ಮರಣ ತಿಕ್ಕೊಡ್ದಂಡ ಪಂಡದ ಪಂಡದ ಲಡೆ ಮಲ್ಪು ವೀರ ಅವ್ರದ್ದು ಬಿ ಸತ್ತಿ ಪಾಡ್ರೆ ಬಲ್ಲಿ ಒಣಸು ಬೊಡ್ಚಿ ಅಪಕ ಒಣಸು ಒಣಸು ಬೊಡ್ಚಿ ಇಂಚ ಮಲ್ಪು ವೀರ ಅವ್ರದ್ದು ಗರಡ ಮರಣ ಯಾ ಮಲ್ಪು ಸಜ್ಜಿಗೆ ಬಜ್ಜಿಲ್ಲ ಸರ್ಬತ್ ಒಂಜಿ ವ್ಯವಸ್ಥೆ ಒಣಸು ಬೊಡ್ಚಿ ಹಾಕ್ಲಿ ಇಂಚಿನೆ ಮುಲ್ ಪೊಲ್ಲು ತೂವರೆ ಬರ್ಪಿನಿ ಕರ್ಮ ಇದು. ಆಂಡಲ ಅಕ್ಲು ದಾಲಜ್ಜಿ ನಂದು. ಅವು ದಾಲ ಕೊರಿಯರ್ ನೀರ್ಲ ಕೊರಿಯರ್ ಅಲ್ಲಿ ಅಕ್ಲು. ದಾಲ ಕೊರಿಯರ್ ನಮ್ಮ ಬಗೆ ಮಾಡಿಲ್ಲ ಅಕ್ಲು. ಅಂಚಾನ್ ಪನೆ ಅಂಚಾನ್. ಅಂಚಾನ್ ಪನ ಪೋಪುನ ತಪಗ ಪಿದನ್ನತ ಬೈ. ಪತ್ತು ದಂಡು ಜೆಪೆರಂದೋ ಭಕ್ತಿ ದಂಡು ಜೆಪೆರಂದ ಜಾತಿ ನಡಪು ನಿನ್ನೆಂಚಿನೆ ಜಾನಪದ ನಿಮ್ಗೆ ಎಲ್ಲ ಅಂಚಿನಿ ಹತ್ತು ಈಶ್ವರೇ ಪಂಡ ದಾನೆ ಮುಲು. ಏ ಏರ್ಮೆ ಈಶ್ವರ ಏರ್ಮೆ. ಈಶ್ವರ ಯಾನೆ ಯಾನೇ ಈಶ್ವರಿ ಸಾರ್ವಜನಕ ಎಣ್ಣೆ ಪೂಜಿದ ಪೆಟ್ಟುಕಲ್ ಪಯಣಿಚಿತ್ತಿನ ಈಶ್ವರ ಯಾನ್ ಗೊತ್ತಂತ ಎನ್ನ ಎದುರುಗು ಇರೋ ಒಂಜಿ ಬಾರಿ ಮಲ್ಲೊಂಜಿ ಜನ ಬರ್ಪುನದು ಗೆರಿತೀನಿ ಮಾರ್ಯಾರೆ ಮೇ. ನಿಕ್ಕಿ ಈತ ಉದ್ದ ತೋರ ಯಾವಲ್ಲಮ್ಮ? ಶಕ್ ನನ್ ಪೊಲ್ತು ಬೆಂದ್ರ ದಿಕ್ಕೆಲ್ ದೀಪುನ ತುಲ್ಲೆ. ನಿನ್ನೊಂಜಿ ಮೀಸೆನಾ ಒಂಜಿ ಈಯ ನಿಕ್ಕ ಮೀಚದ ಹೇಗೆ ಮೀಚಡ ಪೆಟ್ಟು ಮಲ್ಪುಣ. ನಾ ಓ ಎಗ್ಗಪ್ಪ. ಎಗ್ಗಬಿ ಎಬ್ಬಾಗೆ ಎಗ್ಗಬಿ. ಸಾವಿರದ ಸಾಹಿತ್ಯ. ಆ ಪುದತ್ತ ಮಾಸ ತಿಂದಿ ಬೆಟ್ಟಿಗೆ ಅಂಚೆನೆ, ಅವನ್ ತಿನ್ನರ ಬಳ್ಳಿ ತಿಂದಿವ ಕಂಚೆನೆ. ಉದತ್ತ ಮಾಸ ಎರ್ಲ ಎಡ್ಡೆ ಮಂಡೆಡು ಕುಜಲಿದ್ದ ನಕ್ಕಲ್ನ ಮಂಡೆಗೆ ನಾಲೈ ಬಾರ್ದು ನಕ್ಕು ಸಫಾಡು. ಏರುಲೇರು ಮುಳ್ಳು. ಆ ಶ್ರೀಕಾಂತ್ ಎರುಲ್ಲೇರು ಆರ್ನೆ ನಕ್ಕು. ಎಚ್ಚರ ಈ ಪೆಟ್ಟು ಬತ್ತಿನ ಬೊಕ್ಕಲ್ಚಿರಕ್ಕೆ ಮೂಲೆಂಜಿನ ಒಣಸುಂಡು ಬತ್ತನೆ. ಮಾನ ಮರ್ಯಾದೆ ಉಂಡಯ ಪೆಟ್ಟ ಬರ್ಪುನ ಕ್ರಮ ಇಂಚನಯ. ಎಂತ? ಊರುರ್ದು ಮುಂಜೆ ಹೇಳಿಕೆ ಕೊಡ್ದು ಕಡಪುರಡು ಅವೇನ ಉರ್ದು ಎಕ್ಕಡೆ ಎಕ್ಕಿ ಮಧ್ಯರಾತ್ರಿ ಲಕ್ಕಂದು ಬೈದತ್ತ. ಉಂತು ಉಂತು ವೀರೋ ಉಂತುಯ. ಉಂತು ಉಂತು ವೀರೋ ತರಕಂತ ನೀರು ಊರ ಸಂತನಿಂತದಾಯ ಭಕ್ತ ಹರಿತೋಜನೆ. ನಿನ್ನ ಗುರು ಅನ್ ಆಗಲ ಮಾತ್ರ ಮುಗಿದಿಂಡು ಈಗ ಆ ಜೋಕುಲ್ ಗೊಬ್ಬುನ ಗೊಬ್ಬುನ ಏರ್ಪಣ್ಣ ಜೋಕುಲ್ ಗೊಬ್ಬುನ ಅತ್ತವು ಮರತ್ತ ಮರತ್ತ ಮಲ್ಪಾದಿನ ಅವಳು ಇತ್ತನ ಬೂರ್ದು ಅಂದ ಪತಾತನಿ ಅಂದ ಓ ಲಡಾಯಿಗೆ ಬತ್ತ ಅತ್ತ ಪೆಟ್ಟಿಗೆ ಪೆಟ್ಟಿಗೆ ಬತ್ತ ಅತ್ತ ಯುದ್ಧಗು ಯುದ್ಧಗ ಬತ್ತ ಅತ್ತ ಇಲ್ಲ ಸಾವುಗು ಏರಿ ಪಾಲೆ ಇಚ್ಚಿ ಏರಿಯ ಬಾಲೆ ಪಾಲೆ ಬಾಲೆ ಅತ್ತ ಬಾಲೆ ಇಚ್ಚಿ ಬಾಲೆ ಬಾಲೆ ಏರು ಲಡೈಡು ಸಂಬಂಧೋಡು ಒಂಜಿ ಸಂಭಾಷಣೆ ಸಂಭಾಷಣೆ ಅಂದ್ರೆ ಪಾತೆರಡು ನೆಕ್ಕ ಬರೋ ಒಂಜಿ ಸಮಾನತೆ ಬೋಡು ದಾನೆ ಕಮ್ಮಿ ಆತನ ನಿನ್ನ ಸಮಾನತೆ. ಏನಯ್ಯ ಬಲು ಏನು ನಿನ್ನಯ ಬಲು ಏನು ನಿನ್ನಯ ಬಲು ಏನು ನಿನ್ನಯ ಬಲು ಏನು ಮಾರುತಿಯನ್ನು ನಿರೀಕ್ಷಿಪೆನು. ನಿಜ ದುಂಬು ತಿನ್ನೊಂದು ಬುಡ್ತೆ ಓವೇನು ಮಾರುತಿಗೆ ಹಾ ಪಣ ಎಂಚಿನ ಬೊಕ್ಕ ಮೂಲ ಎಂಚಿನ ಎನ್ನ ಗದ ಇದ್ದದ ಕೌರವೇನೆ ಮಾಂಡ ಸಮಾಜ ಲಡಾಯಿಗೆ ಬೈದ ಮಾರರೆ ಎಂಚಿನ ಒಂದು ಮರ್ಲೆರ್ನ ದೇಶನ ಭಂಗಿ ಬಲಿರಸ್ತ ಎಂಕಾಯನ್ ತೂಣ ಬೆಚ್ಚಾಪುನಿ ಅಂದೆ ಲಡಾಯಿ ಮಲ್ಪರ ಸಂಬಂಧ ಮಲ್ಪರ ಪಾತೆರಗತೆ ಮಲ್ಪರ ನೆಕ್ಕ ಬರೋ ಸಮಾನತೆ ಬೋಡು ಈ ವಾನಮನೆ ತುಳ್ಳ ಸಮಾನತೆ ಇಜ್ಜನ್ನಾಯಿ ಈ ಅಂಜಿ ಎಣ್ಣೆ ಪೂಜುನಾಯಿ ಯಾನೇರು ದೇಶನು ದೇಹ ಅಂದ್ ಪಂಡದ ಉಯಿಸಂಡ ಪಂಡ ಈ ದೇಶನು ನರಮನೆಯನವರು ಏನ ಜೀವ ಒಂದು ಆಲೋಚನೆ ಮಲ್ತಂದ ಮಂತ್ರಿ ಓಲಿಪ್ಪೆ ಗೊತ್ತುಂಡ ಮಂಡ್ಯದ ಜಾಗ ಹಿಡಿಪೆ ಮಗ. ಅಪಗ ನನ್ನ ಒಂಜಿ ನರಮನೆಯಾಗ ಮಂಡೆಯೇತ ಮುಖ್ಯನ ಒಂಜಿ ದೇಶಕ್ಕೂ ಮಂತ್ರಿಲಾತ ಮುಖ್ಯ ಅಂಚಿನ ಒಂಜಿ ಮಂತ್ರಿ ಯಾನ್ ಬೈದೆ ಅವಳ ಸದರ್ನದ ಮಂತ್ರಿಯ ಮಂತ್ರಿ ಮಾರಪ್ಪೆ ಮೇ ಮಾರಪ್ಪೆ ಪೊಡಿಪೆ ಮಗ್ಗನಿ ನಾನು ಮಗ ಕೊಡುದಿಜ್ಜಿ ಆಯೆ ಎನ್ನ ಮೇಲೆ ಬೂರ್ಣಾನೆ ಚಟ್ನಿ ಹಾಪೆಡೆಗೆ ರಾಜಿರ್ದೆ ಎಣ್ಣೆ ಪೂಜೆರ ಕೈ ಪರಲಿ ಪೊಳಿಪ್ಪೆಡೆಗೆ ಮಾರಪ್ಪೆರೆ ಓ ಮಾರಪ್ಪೆರೆ ಮಾರಪ್ಪೆರೆ ಅತ್ತೆ ಇತ್ತೆ ನಮ್ಮ ಇಡೇ ಬೈದ ಅಂದು ಈರು ಈರ್ನ ಕಡಿಟ್ಟು ಬೈದಾರ ಅಂದು ಯಾನ್ ಎನ್ನ ಕಡಿಟ್ಟು ಬೈದೆ ಅಂದು ಈರ್ನ ಅರಸುಲ್ ಸರಿ ಉಂಡ ತರೆ ಸರಿ ಉಂಡರೆ ಸರಿ ಇತ್ತುಂಡ ಎನ್ನನ್ ಕಡ ಬಿಡುವೆ ಎಲ್ಲ ಲೆಕ್ಕಪಾಡು ಒಂಜಿ ಏರ್ಲ ಒರಿ ಅರಸು ಲಡೈಗೆ ಬತ್ತನೆ ಮಂಡ ಸಮೇತನ ಮಂತ್ರಿನ ಕಡಪಡು ಮಂತ್ರಿ ಪೆಟ್ಟು ಮಲ್ಪರಿಪುನ ಉಂಡ ಮಂತ್ರಿನ ಕುಲು ಏರೇರೇನು ನೋಪಾದು ಮನಿ ಪಂದ ಕುಲು ಒಂದು ಆಕಲು ಕೂಲಿ ಗಡ್ಡಿ ವಾಡ್ನ ಕುಲು ಆಕಲೇನು ಪೆಟ್ಟು ಕಡಪುಡ್ದಿರುವಂಡ ಭಾಷಂಡ ಮುಕ್ಲೆ ಎನ್ನಲ ಅರ್ಚನತೆ ಅವಸ್ಥೆ ಎರೆಗಾಲ ಪೆಟ್ಟಾಂಡ ಎಣ್ಣೆ ಈ ಎಣ್ಣೆ ಜಾಗೆ ಸೇರೋಡ್ತಿ ಏನ್ ಮಂತ್ರಿಯೇ ಈ ಮಂತ್ರಿಯೇ ಈ ಎಣ್ಣೆ ಪೂಜುನ ಏನ್ ಮಂತ್ರಿ ಓಲಾಂಡ ಬೂರ್ನ ಎಣ್ಣೆ ಪೂಜಿನ ನೇರ್ಲ ಪೆಟ್ಟು ಕಡಪುರೇರಿ ಅಂದು ನಮ್ಮ ರಾಜರಿಗೆ ಪುಗ ರಾಜ್ಯದಿಂದ ಬೊರ್ಚಿ ನಮ್ಮ ಆಯ್ ಮಾರೆ ಎಂಕ್ ಮೂಜಿ ತಿಂಗೊಲ್ದ ಸಂಬಳ ಬಾಕಿ ಉಂಡು ಮಾರೆ ಲಡೈ ಮಲ್ಪಂದೆಲ್ಲ ಗೊತ್ತಿಜ್ಜಿ ಒಂದು ಮುಗ್ಗಿಜಿಂಡ ಎಂಕ್ ಸಂಬಳ ಕೊರ್ಪುಜಿ ಮಾರೆ ಈರ್ನ ಮಂತ್ರಿ ಜಲ್ಮೋಗು ಸೂದಿಯ ಸಂಬಳ ಬಾಕಿ ಉಂಡತ ಸಂಬಳ ಬಾಕಿ ಉಂಡು ಅವ ಅರಸು ಕೊರ್ರ ಬಾಕಿ ಉಂಡು ಮಾರೆ ಅಂದ ನಿನ್ನ ಅರಸು ಈ ಪೆಟ್ಟು ಮುಗ್ಗಿ ಕೂಡ್ಲ ಕೊರ್ಪೆ ಅಂತಿ ಅಂದ ಮುಲ್ ಪೆಟ್ಟ ಇಲ್ಲಕ ಪೊಕ್ಕಡೆ ಮಲ್ಪುಗ ನಮ್ಮ ನಮ್ಮ ಮುಲ್ತಾತಿಗೆ ಜಾರ್ಗ ಪೆಟ್ಟ ಅಕುಲತ ಕೊರನಾಡು ಬಕ್ಕೈ ನಮ್ಮ ಮುರ್ಚಿ ಅಂದ ಇತ್ತೆ ಪೆಟ್ಟ ಏನಕಲೆ ಒಂಚೂರು ಗೊತ್ತಾಡು ಒಂತೆ ನೆತ್ತೇರುಂಡ ಇರ್ರ ಬೆತ್ತ ಹೋಯ್ತಲ್ಲ ನೆತ್ತೇರು ಎಂಕ ಒಂಚೂರು ತಾಗಲೆ ಎಂಕ ಹಾಕಿರುಂದ ಅವಳು ಒಂಜಿ ಸಾದಿ ಉಂಡು ಎಂಚ ಬನ್ನಾಗ ಎಂಕಲ್ನ ಗಾಡಿದ ಸೇನೆ ಪೂರ ಬನ್ನಾಗ ಒಂಜಿ ಮಂಗ್ ಮರಟ್ಟಿತ್ತನ ಅಂಚಿತ್ತನ ಒಂಜಿ ಮಂಗ ಎಂಕಲ್ನ ಗಾಡಿದ ಅಡಿಕ್ ಬೂರ್ದು ಮಂಗೇನಾ ಆ ಮಂಗದ ನೆತ್ತೆರ್ ಗಾಡಿದ ಚಕ್ರೋಡು ಉಂಡ ಐನೊಂಚೂರು ನಿನ್ನ ಮೂಂಕು ಮುಟ್ಟಾದ ಒಂದು ನಿಕಲ್ನ ಶಿಬಿರಡ್ದಲ್ಲ ಕಜಿಪ್ಪು ಉಂಡ ಪುದತ ಅಂದ ಉಣಾಡು ಒಂದೊಂದು ಓ ದೇವರೇ ಇಂಚಿನ ಮರಾಡ್ ಪೆರತಿಂದೆ ಬೊಕ ಪೆಟ್ಟು ಪೆಟ್ಟಿಗೆ ಕುಡರಿಯ ನಿಂಡ ಅರಸೊತ್ತೈ ಉಂಡು ನಿಂಡ ಕತ್ತಿಜ್ಜ ಕತ್ತಿ ಬಡ್ಡಾತಂಡು ಹತ್ಯ ಓ ಮರ್ಲ ಓ ಓ ಮುಜ್ಜಿಗಾಸ್ತಯ ಅವತ್ತು ಓ ಒರ್ಲ ಮಾಡ್ದಯ ಓ ನಿಕ್ಕೊಂಜಿ ಸಾಮಾನ್ಯమైన ಒಂಜಿ ಸಂಸ್ಕಾರ ಅಲ್ಲೊಂಡ ಒಂಜಿ ಲಡಾಯಿಗೆ ಬರ್ಪೆಂದ ಒಂಜಿ ಓಲೆ ಕಡಪುರ್ದೆ ಆಂಡಲ ನಿನ್ನ ಪ್ರತಿಕ್ರಿಯೆ ಇಜ್ಜಿ ಕುಡ ಲಡಾಯಿದ ಕಲಟ್ಟು ಬತ್ತದ ಮರ್ಲೆಲ್ಲ ಕೌಂತದ ಮರ್ಯಾದೆ ಊರು ಎಂಕ್ ಬುಡ್ದು ನಡಪ್ಪು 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 ಕೈಟ್ ಕುಡರಿ ಪತ್ತದ ಬೈದೆ ಅರಸು ಯಾದಕ್ಕೇನು ಕೈಟ್ ಕುಡರಿ ಪತ್ತದ ಬೈದೆ ಅರಸು ಯಾನಕ್ಕೇನು ಮೆಟ್ಟು ಒಲ್ಜಿ ತ್ರಾಣ ತೋಲ ರೋಸ ಜಿಂಜಿಯಾನ ದಯಗಿಂಜಿ ಬುದ್ಧಿನಿಕ್ ಪತ್ತಂಡಿಯವೋ ಬೀರ ದಾಯಗಿಂಚಿ ಬುದ್ಧಿನಿಕ್ ಪತ್ತಂಡಿಯವೋ ಬೀರ ಯಾನ್ ಯಾನ್ ನಿಜ ಮರ್ಲೆರ್ ಲಡಾಯಿಗೆ ಬೈತಿ ದಾಯ್ದು ಎಂಗೊಂಜಿ ಅರ್ಥ ಒಂದಿಜ್ಜಿಂದು ನೀ ಯಾರ್ಲ ನೀ ಯಾರಿ ಏ ಆಯ ಅವೇ ಭಾಷೆಲ ಪಾತೆರುಂದುಲ್ಲೆ ಹೆಚ್ಚು ನಿಮಿಷ ನಮ್ಮ ಮಾರಿ ಬಲ್ಲ ವೈದ ಕೊಡ್ತಂಗೆ ಎಟ್ಟವನೆ ಪಾತೆರೆನಂದ ನೆತ್ತ ಮುರಿಯಲ್ದಿದಿವೆ ಎಂಕ್ಲೆ ಎಂಕ್ಲೆ ಗಿಪ್ಪುನೆ ಗೊತ್ತನ ನಿಕ್ ಸರಪ ಸಮರ ಸರಪ ಸಮರ ಶಾಂತಾಂಬ ಸಂದಂಬತ್ ಸಂದಂಬ ಸಮರ ಸರಪ ಇದು ಅರಸಲ್ ಬಂಡ ತುವೆ ಸತಕ ಸಪಕ ಸಪದ ಸಪದ ಓ ಮಾಡ್ಲಿ ಇದಲ್ಲ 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 ಸತಪ ಸಗ ಯಾವನ್ಪಗೆ ಓ ಸಂದ ಸಂದಂಬ ಬಿಡ್ಲೆ ಮಾರೆ ನೆಕ್ ಸರಿತ ಪದ ಕೊರುವೆ ಮಾಮಂಗ್ ಬರ್ಪುಜಿ ಬರ್ಪೈ ಎನ್ನ ಮಂತ್ರ ನಿಕ್ಕೆಚ್ಚೆ ಎಂಚೆ ಮಾಮ ಎಂಚೆ ಆಯತಲೆತ್ತಿನಿ ಸತಪ ಮರ್ಲ ಸಂತಾಪ ನಿನ್ನ ಅಮ್ಮೇರಿ ಯಾನ್ ಪನ್ಪುಣಗೆ ಸಂದಂಬ ಸಂಬಂಧ ಸಂಬ ಸಂಬಂಧ ಸಂದಂಪ ಸಕ ಸಂತ ಸರಿ ಸರಸ ಮೇಲೆ ಕೈ ಮಾಡಿ ಜಾಗ್ರತೆ ಸರ್ಪತ್ ಸರಸ ಸಂಬಂಧ ಸರಸ್ವ ಸರಿ ಗೊತ್ತುಂದ ಸರಸ್ವ ವಾ ಸರಸ್ವ ಓ ದೇವರ ಸರಸ ಅವೇ ಸರಸ ಸರಸ್ವತ್ ತುಂಬಲ್ ಹಿಮಾಲ ಹಿಮಾಲಯನ ಬೇತ ಪುದರ್ ಇತ್ತಿರಿ ಬೊಚ್ಚು ಬೊಕ ಎಲ್ಲ ಮಲ್ಲೆ ಆತು ವಾಸೆ ಪುದರ್ ಮಲ್ಲೆ ಉಂದ ಪ್ರಕರಣ ಮಲ್ಲೆ ಅವು ಈ ಮೂಲೆಂಚಿನ ಅರಿಕತೆ ಅಂತಾರೆ ಮಂಡ್ಯ ಸಮಾಜ ಸರಸ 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 ಸಮರ ಸಂಬಂಧ ಸಂಭಾಷ ಈರ್ದಾಯ ಸೈಪರ್ ಮಾರೆ ಎಂಕಲ್ನ ಸಂಭಾಷಣೆ ಪಾತೆಲ್ಲ ಬಂದ ಬೇಗ ಎಂಕ ಪುರ್ಸತ್ ಇಜ್ಜಿ ಸರಸ ಸಂಬಂಧ ಸಹಪಂಕ್ತಿ ಭೋಜನ ಶತಾಂಕ ಸಂಕಾಂಪ ಸಂಕ ಭಾಷಣ ಅತ್ತ ಮಾರ ಸಹಪಂಕ್ತಿ ಪಂಡ ಒಟ್ಟುಕೊಳ್ಳುವುದು ನಿಂಗ್ಯಾರ ಸತಪ ಸಹಪಂಕ್ತಿ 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 ಚಪಾತಿ ಪರೋಟ ಪರೋಟ ಸರಸ ಸಂಬಂಧ ಸಮರ ಸಹಪಂಕ್ತಿ ಭೋಜನ ಭೋಜನ ಸಮಾನತೆ ಬೋರ್ಡು ಬೋರ್ಡು ಒಬ್ಬರು ಸಮಾನ ಬೋರ್ಡು ಸಮಾನತೆ ಸಮಾನತೆ ಪಗೆ ಮಾಡಿ ಅನ್ನತ್ತ ಇರ್ಮುಲ್ ಪೊದು ಮಾತಿರೋದಿಲ್ಲ ಸಮಾನ ನಮ್ಮ ಪೋಡಿ ಅಂತ ಗೊತ್ತಾರ ಬಲ್ಲಿ ಬುಡೊಚ್ಚಿ ಏರು ಸೋರಟು ಮಾತೇರಿ ಈರು ಮಾತೇರಿ ಯಾನ್ ಆಡಲ ಅಡೆ ಮಲ್ದೆ ಆ ಮಂತ್ರಿಗೆ ನಾಲ್ಕು ಪಾಡ್ದೆ ಏರೇ ಗಿಂಬೆ ಪಾಡ್ದೆ ಏರೇ ಪಾಡ್ದೆ ಎಂಕ ಐದು ಆತ್ಮ ಇದೆಲ್ಲ ಅತ್ತುಂಬೆ ಓ ಮರ್ಲ ಓ ಎಬ್ಬಲಿಂಗ ಓ ನತ್ತಿಂಗ ಬುಗ ಬುಗಾರ್ನಿ ಒರ್ಲಬಾರ್ದೆ ಮೂಚಿಗಾಸ್ತೆ ನಾಯಿ ನರ್ಕು ನಟ್ಟೆಲ ನಾದೆಲ ಮಾಂಜಿ ಮಾಂಜಿ ಅವು ಈ ಜನನ ನಿಕ್ಕ ನೆರ್ಪು ಓ ಅಕಲ್ಗೆಟ್ನೆ ಅವಳು ಗಡಿಟ್ಟು ನರಮ್ಮನೆ ನುಂತವಳು ಅಗಲೇ ಒಂಜಿ ಸೇನೆಗೆ ಸೈನ್ಯ ಒಂಜಿ ತರಬೇತಿ ಕೊಡ್ತು ಲಡೈನ್ ಉಂಟ ಉಂತಾವಳು ಆ ನಾಯಿಲೇನು ಕಟ್ಟದು ಬಾರ್ದತ್ತ ನಿಕ್ ಮರ್ಲೆ ಏರ್ ಬದ ಕೊರ್ಲಿ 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 ಪತೊರ್ಲಿ ಕೊರ್ಲಿ ಎನ್ನ ಮಂತ್ರನ ಪದುಟ್ಟ ತಾಯಿಗಿಂತ ಊರು ಬುಡುದು ಬೈದ ಕೇಳುಗ ಆ ಜೊಪ್ಪು ಎರಡಿಗೆ ದುಃಖದ ಪದ್ಯನ ಏರ್ ಪದ ಏರ್ ಪದನ ಒಂದು ಬೀಸದ ಬದ ಕೊರ್ಲೆ ದಾಯೆ ಯಾವ ದಿನ ಬೇಲೆ ಯಾವ ಅಂತ ಅಂಚಿಂತು ಮೇಲೆ ಬುರ್ಬಾ ನೇ ಪತಂಗಿ ಗುರಿ ಅಡ್ಡೋಲ್ಲ ಒಂಜಿ ದೊಣ್ಣೆವರು ನಮ್ಮನೆ ಮಾಲ್ಪೆ ಮಾರೇರೆ ಇಲ್ಲ ಬೆಂಚೂರು ಕಟ್ಪರ್ಲ ಹರಸೇರಿ ನಿಕ್ಲೇಟಿ ಹರಸೇರಿ ನನಲ ಗೊತ್ತಾಯ್ತು ಐಕ್ಯ ಪನ್ಪುಣಮ್ಮ ಒಂಜಿ ಮೋಣೆ ತೂದು ಅರ್ಥ ಮಲ್ತೊಂಡು ಒಂಜಿ ಈತ ಪಾತೆರಿಯ ಮಾರೆ ಏರ್ ದನಿಯರ್ ಗೊತ್ತಾಪದೆ ನಿಕ್ಕು ದನಿಯರ್ ದನಿ ದನಿಯರ್ ಅತಿ ಯಾನಾಗತ್ತೆ ನಿಕ್ಕು ಕಡ್ಪೋಯ್ತೆ ಮರ್ಯಾದೆ ಪಿರ ಆಗ ಕಡ್ತನ ಜಾಗ್ರತೆ ಎಂಡ ಪಾತೇರಿ ಎಂಕಲ ಅರಸು ಯಾನ್ ನಿಕ್ಲು ಎಂಕಲ ದಲ್ಲ ಲೇನದೇನ ಉಂಡ ಇಜ್ಜಿ ಯಾನದಲ್ಲ ನಿನ್ನ ಇರ್ತ ಕಣ್ಣು ಇದ್ದಾನೆ ಇಜ್ಜಿ ನಿನ್ನ ಅಜ್ಜೇರೆ ಕಲ್ಲುದಾಕದೇನೆ ಇಜ್ಜಿ ನಿನ್ನ ಅಲ್ಪ ಬತ್ತು ತುಳ ಎಲ್ಲ ಕೈ ಕಂಡು ತಿಂತೇನೆ ನಿನ್ನ ನುಪ್ಪುದ ಕರಕ ಕಲ್ಲು ಆಡ್ದೇನೆ ಈ ತುಳು ಎಲ್ಲ ಕೈ ಕುಂಡಚ್ಚನೆ ಬೈ ಎಂಗ್ನ ಪದ್ಯ ಈ ಪಾತೇರ್ನ ಮುರೆಲ್ಡಿದಿವೇನೆ ತಾ ಬೊಕ್ಕ ಕೇಂಡದಾನೆ ಕಜಿಪ ಈ ಉಂಟು ಬೇ ಈಶ್ವರನಂಡ ಈಶ್ವರ ವರಲ ಅಂಚೆ ಪಾಪ ಒಂಜೇ ಕೈ ಬಿಟ್ಟು ಮಾಡು ಒಂಜಿ ಕೈ ಯಾನ್ ಪಾತೇರ ಮಾರ ಹೋ ಒಂಜಿ ಕೈ ಕಟ್ಟಿದೆ ಆಣ್ ಮಾರೆ ಸಯ್ಯರಣ ಪಾತೇರ್ ಮಾರೆ ಅಂದೆ ಒಂದು ತಾನೆ ಒಂಜಿ ಒಯ್ಕಾನ್ ಪಂಡದ ಬರ್ಪನ ಕ್ರಮ ಉಂಡು ಅದೇ ಮಾಮು ಒಂಜಿ ಬರ್ಸ ಏ ಮಾಮು ಅಂದ ಬಾಬಾ ಅಂದ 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 ಬಾಬಾ ಒಂಜಿ ಬರ್ಸ ಬರ್ಪುನ ಅಂಡಲ ಒಂಜಿ ಬರಿಯ ಮುಗಾಳ ಅದು ಅಂದ ಬಾ ಐದು ಬುಕ್ಕ ಬರ್ಪುನ ಅಂದ ಬಾ ಒಂಜಿ ಗಾಡಿ ಬರ್ಪುನ ಅಂಡಲ ಸುರುಕು ಒಂಜಿ ಕೇಕೇನ್ ಮಲ್ತದಲ್ಲ ಬರ್ಪುನ ಅಂದ ಬಾಬಾ ಅಂದ ಅಂದ ಬಾಬಾ ಎಂಚಿನ ಬರ್ಪುನಲ್ಲ ಒಂಜಿ ತೆರಿಪಾದ ಬರ್ಪುನ ಅಂದ ಈ ಪೆಟ್ಟಿಗೆ ಬೈದತ್ತ ಅಂದ ಎಂಕೊಂಜಿ ಆಂ ಬರೊಂದುಲ್ಲ ಒಂಜಿ ಪನಿಯರೆ ಸಂಕಡನ ನಿಕ್ಕಿ ಅಂದ ಬಂದ ಏನೊಂಜಿ ಆಂಡ್ ಬಾಬಾ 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 ಮುಲಿಪೋಯ್ತು ಬಾಬು ಬಾಬು ಆನ್ ತೂನಗ ನಿಕ್ಕೆ ಎಂಡ ಪಾತೇರು ಓ ಗೆಪ್ಪುದಿನ ಅಪ್ಪಗ ತಿಳ್ಕಾದಿವೆ ಕೈಯಿಂದನೆ ಮಾರ್ದು ಬೈದನ ನಿಕ್ಕದಾದ ತೆರಿಪದರುಡು ನಿಕ್ ಸನ್ನಿ ಮಿಡ್ದ್ವಾರ ಆತ್ರ ಪೊರ್ಲುದೊಂಜಿ ಓಲೆ ಬರುತ್ತೆ ನಿಕ್ ಓದಿರ ಗೊತ್ತು ಜನ ಓದೆ ಓದಿರ ಗೊತ್ತಿತ್ತ ಮಲ್ಲಾಗದ ಓದ ಹೊಡಿತೀನಿ ಓಲ್ ಓಲ್ ಓಲೆ ಆಡಬಿಡ್ಜ ಓಲ್ ಕಡಬಿಡ್ತೀನಿ ಓಲ್ ಕಡಬಿಡ್ತೀನಿ ಓಲ್ ಕಡ ನಿನ್ನ ನಿನ್ನ ಊರ್ಡೊಂಜಿ ಓದ್ಯಾರ ಜನದಿಯ ನಿಕ್ ಸನ್ನಿ ನಿಕ್ ಅತ ಬೇಲಿಗೆ ನಾಯಿಲೆಂದಿನ ಈ ಕೇಳಿ ಓಲ್ ಕಡಬಿಡ್ತೀನಿ ವೈಟ್ ಕಡಬಿಡ್ತೀನಿ ಎಂಚ ಕಡಬಿಡ್ತೀನಿ ಕೇಳಿ ವೈಟ್ ಕಡಪುಡ್ದ ವೈಟ್ ಕಡಪುಡ್ತಾರ ಮಂತ್ರಿ ವೈಟ್ ಕಡಪುಡ್ನೆ ಮಂತ್ರಿ ಇಡಲ್ಲ ವೈಟ್ ಇಡಲ್ಲ ವೈಟ್ ಓಲೆ ವೈಟ್ ಕಡಪುಣ್ಣಿ ಓಲೆ ಕಡಪುಡ್ರವಂತ ಅಂದು ಓ ಏಪ ಎತ್ತದ ನಿಟ್ಟಿಗೆ ಏ ವೈಟ್ ಕಡಪುಣ್ಣ ಇಂಚ ಕಡಪುಣ್ಣ ತಾಯ್ತ ಬರೆತ್ತನ್ ಪಣ ಅಸ ಈರು ಓಲೆ ಕಡಪುಡ್ರ ಬಂತಾರು ಅಂದ್ ಈಯ ಬೋದು ಕೊರ್ದು ಏನ್ ಪಾತೇನ ಕೇನು ಈ ಸರ್ ನುಪ್ಪು ಒಣಸು ಉಂಡ ಅವು ಉಂಡಿಯ ಕಜಿಪುಂಡಿಯೇ ಕಜಿಪುಂಡು ಕಜಿಪುಂಡು ಅಕ್ಲು ಎಂಚ ಕಡಪುಡ್ತೇರ್ದು ಮನಾಡು ಏ ನಿಕ್ಕಲ ಕಜಿಪ್ಪುಡೆ ಉಳ್ಳಾರು ಮಾರೆ ಓಲೆ ಕಡಪುಡ್ದುಡು ಕಡಪುಡ್ದು ಆರು ಬಂತನೆ ಅಂಡ ಈ ಪೋದು ಕೊರ್ದು ಬರೋಡು ಬಂತೆ ಯಾನ್ ಬತ್ತೀಜಿ ದಾಯ ಬತ್ತೀಜಿ ಒಂದೆಂಕ ಜನ ಸಂಬಳ ಕೊರ್ತೀಜಿ ಅವ ಮೂಲ ಅಗತ್ಯ ಉಂಡ ನಿಕ್ ಮುಗ್ಯಲ್ ದೇಪ ಸತ್ಯ ವಿಷಯ ಪನ್ಪೆ ನೀರು ಸಂಬಳ ಕೊರ್ತಿಜಾರು ಪನ್ಪುಡ ಕಾರಣಗೂ ಯಾನ್ ಪುದತ್ತ ಕಾರಣ ಕಾಕಾಜಿ ಕಟ್ಟದ ಕಡಪುಡ್ದೆ ಪುಗ್ಗೇಟ್ ಕಟ್ಟದ ನಿಂಕ್ಲೆ ಗೊತ್ತಾಪುಂಡ ಓ ಮರ್ಲ ದಾನೆ ಪುಗ್ಗೆತ್ ಪುದ ಪಾರಿವಾಳ ಪುದ ಪುದ ಕಬೂತರ್ ಜಾ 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 ಕಬೂತರ್ ಜಾ ಜಾ ಕಬೂತರ್ ಒಂದು ಸರಿತ ಯಾನ್ ಉಲ್ಲ ಏ ಪನೋಡು ಅಂಚಾಂಡ ಪುದ ಪುದ ಈ ಸರ ಪಾರಿವಾಳ ಮಾರಿ ಬಲ್ಲತ್ತು ಪುದ ಪುದ ಒಡ ನಿಂಗುದಾರತ ಅವೇ ಪುದ ಬಕ್ಕ ಬತ್ತಿ ಸಾತಿಗೆ ಎಲ್ಲ ಕೈಗೆ ತಿಕ್ಕೊಂಡವು ಕಾಕಾಜಿತ್ತನ ಕಾರ್ಡ್ ಯಾನ್ ಪಡ್ತದ ಅಕ್ಕಿಯೆ ಪುದನು ಕಜಿ ಮಂತೆ ಕಾಕಾಜಿ ಹಾಕಿದೆ ಅವೇ ಕಜಿ ಮುಂಡುದು ಪೆಟ್ಟಿಗೆ ಬೈದತ್ತ ಎಂಕ ತಿನ್ಪಲ್ಲ ಅವೇ ಕಜಿಪ್ಪ ಯಾನ್ ಕಡಪುಡ್ದನ ಪುದತ್ತ ಕಜಿಪ್ಪು ಎಂಕಿ ಇಲ್ಲ ನಿಂಗುದ ಲಾಕಿತ್ತು ನೀ ಕೊಡಗನ ಪಲ್ಲೆ ಕುಡಾರ ಕಡಪುರ್ನಗ ಊಲ ಮಲ್ಲ ಪಕ್ಕಿನ ಕಡಪುರ್ನ ನಾನು ನಿಕ್ಲ ಕಡಪುಡ್ನ ಎಂಕ್ಲೆ ಒಂಜಿ ತೂಕುದು ತೂದೆ ಒಂಜಿ ಮೂಜಿ ಮೂಜಾರಿತೇನು ಕಡಪುಡ್ಡು ಎಂಕ್ಲೆ ಜನ ಸುಮಾರುಲ್ಲ ಮೂಜೂರು ಚಿನ್ನ ಇತ್ತು ತುಂಡು ತಿಂತೆ ನಿಕ್ ನಾನ ಅಂದು ತೂಕುದು ಅಂದೆನ್ ಓ ಪಾರಿವಾಳ ಕಡಪುಡು ನಿಕ್ ನಾನ ಮಲ್ಲ ಏಡಿಡು ಕಂಟೆಲ್ ಕಟ್ಟಿದ ಕಡಪುಡು ಮಾಸ ಮಲ್ತದೆ ಕಡಪುಡಿ ಮಾಸ ಮಲ್ತದೆ ಕಡಪುಡಿ ಎಂಕೊಂಚೂರು ಕಮ್ಮಿ ಆಗ ಬೇಲೆ ಐದು ಜನ ಕಜಿಪ್ಪು ಮಲ್ತದೆ ಕಡಪುಂಡಾವ ಅವ್ವಂಡ ಬುಕ್ಕಲ್ಲಿ ಏಯ್ ಈ ಪನಂದೆ ಬರ್ತದೆ ಪನಂದೆ ಪಂಡದು ಪಂತಂದ ಮಾತ್ರ ಜಾಗ್ರತೆ ಎಂಕಲ ನಾಯಿಲೇನ್ ಮಾತ್ರ ಬೇರೆ ಬರ್ತದೆ ನಿಂದ ದಂಟ ತಿಕ್ಕನಕ್ಲೆ ಆಯನ್ ಬೆಂದಿದ್ದಿ ತಿಕ್ಕನಕ್ಲೆ ಮಾತ್ರ ಜಬ್ಬು ಪೆಟ್ಟೆ ಪೆಟ್ಟೆ ನಿಕ್ಕದಾಯ್ತ ನಿಕ್ಕ ಪಂಡದ ಮೂಜಾರ ಏತ ತೂಕುದು ಕಡಪುಡು ನಿಕ್ಕ ನಿಕ್ಕದಾಯ್ತ ಏಡ್ದ ಕಜಿಪ್ಪು ಅಂತ. தம்பி நான் தான் முதலாளி தம்பி. ஐயோ ஐயோ வேண்ட வேண்டான்னு சொன்னேன், நீ கேட்டியே, நீ புடல பெட்டு பார்த்துட்டா. ಒಲ್ಪದೆ. ಅಯ್ಯೋ ಈ ನಿಜಾದ ಅರಸುವ ಮಾರೆ ಸತ್ಯಪಾನ ಅರಸುವ ಈ ಅರಸುವ ತಾತ ಬಾಡ ಪ್ರಜ್ವಲ ಕುಮಾರಿ ಅಂಚಿನೊಂಜಿ ಪರಮ ಮರ್ಲ ಅಂಚಿನೊಂಜಿ ವಿಜ್ಞಾನಿ ಮುಜಿಗಾಸ್ತ ಇದೆಲ್ಲ ಆಯ್ ಸರಿ ಇಂಚ ಮಲ್ಪುಣವೇ ಸರಿ ಆ ಪುದಾರ್ದಾಗಲು ಸರಿ ಏರುಳ್ಳೇರು. ದೇವಗಿರಿ ದೇವರಾಜನ ಮಗಿ ದೇವರಾಜು ದೇವಗಿರಿತ ನಮ್ಮೇರು. ಅಯ್ಯೋ ನಿಕ್ಕ ದಾಯ ಮಾರೆ ಪೋ ಆರ್ನ ಕಾರ್ ಬತ್ತೆ ಕಪ್ಪಗರು ಅಡ್ಡಿಲ್ಲ ಕಾರ್ ಬತ್ತೆ ನಿನ್ನ ಅವಸ್ಥೆ ಏನು ಗೊತ್ತಾ ಬತ್ತೆ ಆಯ್ ಬಣ್ಣ ಆರ್ನ ಕಾರ್ ಬತ್ತೆ ಕೆಪ್ಪೆ ಕೊರು ಕೆಪ್ಪೆ ಕೊರು ಅಚ್ಚ ಕಪ್ಪಗರು ಬನ್ನ ಕೆಪ್ಪೆ ಕೊರು ದೇರ್ ಬನ್ನಿ ಹೆಂಗ್ ಗೊತ್ತಾಯ್ತು ಹೆಂಗ್ ಅಂದಾಜಾಯ್ತು ಯಾನ್ ಬಾಬಾತ ನಮ್ಮೆ ಪನ್ಪೆದಿರು ಯಾನ್ ಏಳು ತಿಂಗಳು ಪುಟ್ನಿಗೆ ಎನ್ನ ಮಂಡ್ಯದ ಮುದಾಲೋ ಎಲ್ಲಿ ಮುದ್ದಾಲೆ ಮೆದುಳು ಮೆದುಳು ಮುದ್ದಾಲೆ ಎಲ್ಲಿಯಾಗೆ ಇದಾನೆ ಪಂಜಿಗೆ ಹುಟ್ಟುದು ನರ್ಯ ಮನೆಗೆ ಅದೇ ಅರೆದ್ದು ಅವಡ ಇಲ್ಲ ದುಮ್ಮಂತು ನಡುಟು ನಡುಟು ಅಲ್ಪ ನಿನ್ನ ಅಮ್ಮಡಿ ಓಟಿ ದುಂಬು ನಡುಟುಂತು ಅಣ್ಣ ಪಂಜಿಗಂಡ ಮೆದುಳು ಎಲ್ಲಿಯ ನಿನ್ನ ಮೆದುಳು ಎಲ್ಲಿ ಆತ ಇಂದ ಕೈ ತಿರ್ತಿಲ್ಲ ಇದನ್ನ ಜೊತೆ ಬೇತಾಲೆ ಬಿದ್ದಂಡ ನಿನ್ನ ಒಂಜಿ ರಡ್ಡು ಎಡ್ಡೆ ಪಾತೆರ ಎಡ್ಡೆ ಪಾತೆರ ಈ ಮರ್ಲ ಆಪುಂಡ ಅವು ಒಂಜಿ ನೆನೆಪುದಿಲ್ಲ ಬೇಲೆದಾಗ್ಲೇನು ಸರಿ ದೀವನು ಬೊಕ ಸರಿತ ಬೇಲೆದ ಎಣ್ಣೆ ದೀವನು ಬೇಲೆದ ಎಣ್ಣೆ ಇಂಚನೆ ಅಪ್ಪಣ ಎಣ್ಣೆ ಪೂಜನಾಗ ಎಣ್ಣೆ ಮಂತ್ರಿನ ಜಾಗೆ ಕೊರ್ಪುಣತ್ತು ಅವ ಅರಸುಗು ಒರಿ ಮಂತ್ರಿಂದ ಸರಿತ ಇவோಡು ಇಂಜಲೆ ಕೊನ್ನಾಯಲತ್ತು ಆಯಲೆ ಕೊನ್ನಾಯಲತ್ತು ಸರಿತ ಇவோಡು ಗೊತ್ತಾಂಡ ಎಂಕಲೈತೆ ಇನ್ನೇ ಅನುಭವ ಆಂಡ್ ತೆನ್ನೊಂಜಿ ಬದಲ್ಪೋಡು ಹಿರಿಯಲ್ ಬಲ್ಲಡೆ ಯೋಧನಾಗು ದರೆಯಲ್ ನಾನಾ ಚಾತುರ್ಯರ ಬಲ್ಲಡೆ ಮಂತ್ರಿಯ ಬಗುಲಿ ಅಂದ ಜಾಗೃತೆ ವೀರ್ಯವ ಬಲ್ಲೆಡೆ ವೀರನಾಗು ದರೆಗಳು ನಾನಾ ಚಮತ್ಕೃತಿಯ ಬಲ್ಲೆಡೆ ಮಂತ್ರಿಯಾಗು ಬಲ್ಲೆಡ್ ಮಂತ್ರಿ ಬಲ್ಲೆಡೆ ಮಂತ್ರಿ ಆಗೊತ್ತು ಗೊತ್ತಿತ್ತನ್ನ ಮಂತ್ರಿ ಅಲ್ಲ ಅಂದು ಸಾಹಿತ್ಯ ಕೂಡ ನಿಗಲ ಅಯ್ಯೋ ಐಕೊಂಜಿ ನಮ್ಮ ಮುಲ್ತು ಪೋಪುನ ನಮ್ಮ ಪೆಟ್ಟು ಸೋತ ನನ್ನ ದಾಯ್ತ ಅನ್ಪುಣಿ ಸರ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಇರಗೆ ಏರ್ಲಿಜ್ಜಿಲ್ಲ ಯಾನುಲ್ಲೆ ಯಾನೊಂಜಿ ಎಣ್ಣೆ ಪೂಜಿನ ಅಂಗಡಿ ಪಾಡುವೆ ಮಾ ಸೊಂಟೊಡ್ದು ಮಿತ್ತು ಬತ್ತಿನಕಲ ಮಾತ ಎಣ್ಣೆ ಯಾನು ಪೂಜುವೆ ಸೊಂಟೊಡ್ದು ಇತ್ತು ಕೈಕಾರ್ಗ ಮಾತ ಈರು ಪೂಜೆ ವಿಷಯ ಮಾತ್ರ ದನಿಕುಲೆ ಸತ್ಯ ವಿಷಯ ಎಂಕಿತ್ತೆಂದು ಗೊತ್ತಾಂಡೆ ನಮ್ಮ ಏಪಲ ಎಡ್ಡೆಪ್ಪು ಮಲ್ಪುಂದಾಂಡ ಒರಿಯನ ಪಾತೆರೆ ಕೆಂಡು ನನ್ನ ನಮ್ಮ ಸಮಾನತೆ ದಕ್ಕಲನೆ ಪಾತೆರೆ ಕೇನುಡು ಇಂಚ ಓಲೋಲು ಏರೇರ್ನ ಕಾರ್ಗೆ ಎಣ್ಣೆ ಪೂಜೆನೆತ ಪಾತೆರೆ ಕೆಂಡು ಗಡಿತ ಸೈನಿಕರಿಂದೆತ್ತದ ನಾಯಿಂದೀನಿ ಇತ್ತೆ ಯಾನು ಸೋತಿ ಬೆಟ್ಟಿಗೆ ಬಂದು ನಾನು ಅಂಗಡಿ ಪಾಡುವೆ ಮಿತ್ ಯಾನ್ ಎಣ್ಣೆ ಪೂಜೆ ತೀರ್ ಎಣ್ಣೆ ಪೂಜಿಲೇಂದು ಅಣ್ಣ ನಿನ್ನ ನಾ ಎಣ್ಣೆ ಪೂಜೆ ಅಂದು ಮಂಡೆ ಚಾಲ್ ಬಚ್ಚಿ ಯಾನ್ಲ ಒಂಜಿ ಅರಸು ಯಾನ್ ನೀರು ನೊಟ್ಟು ಬರ್ಪೆ ಬೊಡ್ಚಿ ಯಾನ್ಲ ಒಂಜಿ ಅರಸು ಅಂಚಂದ ಅರಸು ಎಂಚ ಇಪ್ಪೋಡುಂದು ಅನ್ಪು ನಿನ್ನೊಂಜಿ ನಿಕ್ಕ ಪನ್ಪೆ ಎಡ್ಡೆ ಬೇಲೆ ದಕ್ಲೇನ್ ದಿವಡನ್ನ ಇಲ್ಲ ಇಂಚಿಗೆ ಉದಾಸೀನದ ಮುಡಿ ಮರ್ರೆ ಬುಡ್ಲಿ ಈ ಸರ್ತಿ ಅಂಡೆ ಆನೇನು ಬುಡ್ಪೇನೆ ಸುರು ಕುಮ್ಯಾನ್ ಬೆರಿ ಬತ್ತೆ ಇಂಬೇಲ್ನ ಬುಡ್ಪೆ ಬುಕ್ಕ ನಾಯಿ ಜನ್ನಲೆ ಬುಕ್ಕ ಯಾನ್ ಜನ್ನಲೆ ತೋರ್ಪೆ ನಾಯಿಗ್ ನಿಷ್ಠೆ ಉಂಡು ಅಂಚಾತರ ನಾಯಿಲೇನು ಬಿಡು ಚಿಪ್ಪಾಡು ಬೊಕ್ಕ ಗಡಿ ಕಾಪುನ ಯೋಧರು ಪಂಡ ಅಕ್ಲೆಗ್ ಮರ್ಯಾದೆ ಉಂಡು ಅಕ್ಲೆ ಗೌರವ ಉಂಡು ಇನಿ ನಮ್ಮ ಒರಿತ್ತಿನ ಅಕ್ಲೆ ಇರ್ತಾರ ಅಂಚಾದ ದುಂಬದ ಯೋಧರನ್ನು ಬಿಡ್ತಾತ ಅಕ್ಲೇನು ಪೂರ ಲೆತ್ತ ಬತ್ತು ಪಿರ ಗಡಿ ತುಂಡು ಮಾತಾಡಲ್ಲ ಬಲೆ ಒಟ್ಟು ಗುತ್ತಿನ ಜವನೇರನ್ನು ಮಾತಲ್ಲ ತಮ್ಮಲ್ಲಿ ನಮ್ಮ ಲೆಕ್ಕೊಂಡು ನನ್ನ 18 3 22 ವರ್ಷ ಮುಟ್ಟ 4 ವರ್ಷ ಮಾತ್ರ ನಮ್ಮ ಅಲ್ಪ ಬೇಲೆ ಬೊಕ್ಕ ಮಾತಿರಲ್ಲ ಕೊಡುತ್ತೆ 15 15 ಲಕ್ಷನ 25 ಲಕ್ಷ 8 ಲಕ್ಷ 15 24 24 ಲಕ್ಷ ಮುಟ್ಟ ಕೊರತು ನಿಕ್ಲೇನು ಕಡಪಡು ಬೊಕ್ಕ ನಿಕ್ಲಿನ ಬಡನ್ ಮೇಲೆ ಮಾತು ಐತೊಟ್ಟುಗು ಎಂಕ್ ಕಪ್ಪಲ ಬೊಡ್ಚಿ ನಿನ್ನ ಊರುಲ ಬೊಡ್ಚಿ ದಯವಿಟ್ಟು ಅವಸ್ಥೆ ಎಂಕೆ ಬೇಜಾರಾಪುಂಡು ಬೊಕ ಈತೆಲ್ಲ ಊರ್ನು ಬತ್ತು ನ್ಯಾಂದ ಸೈಪುಡಿ ಅಂಚ ಆ ಊರ್ನು ನಿಕ್ಕ ಬಿಡ್ದು ಕೊರಿಯ ಬೊಕ ಆಯಾಡೊಂಜಿ ಪಾತೆರ್ದ ಆಯನ್ ಬೇಲೆ ದಕ್ಕದು ಬಲ ಯಾನ್ ಇಂಬ್ಯಾನೊಂಜಿ ಸರಿ ಮಲ್ತದೆ ಯಾನ್ ಬರ್ಪೆ ಪೋಯ್ ಊರು ಬೈ ಬೈ ಬರ್ಪೆ ಒಂಚೂರು ಸರಿ ಇಪ್ಪುಲೆ ಮಾರೆ ಎಂಕಲ ಮರ್ಯಾದಿಲ್ಲ ಪೋಪು ನಾನ ಓಲೆ ಕಡಪುಂಡ ತಿಕ್ಕು ಜಿಲ್ಲ ತಿಕ್ಕು ಲೈಕ್ ಒಂಜಿ ಪ್ರತಿಕ್ರಿಯೆ ಕೊರೋಡ ಹಾ ಇರು ಪಾರಿವಾಳ ಕಡಪುಣ್ಣೆ ಆಂಡಣ್ಣ ಇರು ನಾಯಿನ ಕಡಪುಣ್ಣ ಇಲ್ಲ ಕಜಿಪ್ಪೆ ಮಲ್ತುದು ಎಂಕ್ಲ. ಅತಿ ಜಮನ್ ಪಿನಿ ಇತ್ತ ಆಯೆ ಮರ್ಲೆ ಆಡ ಪಂಡೆ ಆಯೆ ಪಾರಿವಾಳ ಕಡಪಿ ಒಲ್ಲ ಆಯನೇ ಬತ್ತದು ಇಲ್ಲ. ಆಯಲ್ಲ ಕಜಿಪ್ಪಿ. ಮರ್ಲ ಜಾಗ್ರತೆ, ಊರು ಸಾರಿ ಫೋನ್ ನೋಡುಗಳು. ಈ ಸರ ಐನು ಮುಲ್ದಿಲ್ಲಮ್ಮ, నేను ಕೈ ಕೊರಮ್ಮ, ಮೂಜಿ ಕಾಸ ಕಣ್ಣ ಕರೆ ಕಾಂಜಿನ ಕೊಂಡ. ಕುಮುದಗಳಲೋಚನೆಗೆ ಕಾಮಾದಿ ನಾಯಕಿಗೆ ವಿಮಲ ಕೋಮಲ ಗಾತ್ರಿ ಶರ್ವಾನಿಗೆ ಅಖಿಲಾಂಡ ನಾಯಕಿಗೆ ಶಂಕರನ ಪ್ರೀತಿಗೆ ಯುಮಣಿ ಶತಕೋಟಿ ತೇಜೋ ರಾಶಿಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ. ಆದಿದೇವತೆಗಳಾಗಮ ಪೂಜಿತ ಯಾದವ ಗುಣಮೋಹನ ರೂಪ ವೇದೋತ್ತಾರ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ they ನಮೋ ನಮೋ ಭವನಾರದ ಸಮ್ಮುಖ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ. ಪಪ್ಪನಾಡ ಈಶ್ವರಿಗೆ ಮಂಗಳಂ, ಶರವು ಗಣಪತಿಗೆ ಮಂಗಳಂ, ಶ್ರೀನಿವಾಸಗೆ ಮಂಗಳಂ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿಜ ಮಂಗಳಂ ಭದ್ರಂ ಶುಭಂ ಮಂಗಳಂ. ಯಕ್ಷ ತೆಲಿಕೆ.